ಎಂಗ್ ರಂಗಭೂಮಿ ಇಪ್ಪಿನಟ್ಟು ದಿಂದಿ ಇತರ ಚಿತ್ರರಂಗ ಬತ್ತಪೆರೆ ಅವು ಆಂಡ ಎಂಕ್ಲೆನ್ ತಿರ್ತದಿನ ಏರೊಂದು ಕೇಂಡ ಸುರುಟು ನಿಖಲು ಅಂಚಾದ ನಿಖಲು ಇಂಚಿನ ಪನ್ಪರಂದೆ ಪೋಡಿಗೆ ಒಪ್ಪುಂಡು ಗಿರಿಗಿಟ್ಟದ ಸಕ್ಸಸ್ ಆಯ್ಬೇಕು ನಂಗೆ ದಾದ ಮಲ್ಪುನು ಬನ್ನೋ ಒಂದು ತರೈಟ್ ಬತ್ತಿನ ಒಂಜಿ ಥಾಟ್ ಲವ್ ತೊಟ್ಟುಗು ಒಂದು ಅಮ್ಮೆರ್ನ ಸೆಂಟಿಮೆಂಟ್ಸ್ ದಾದೊಂಡು ಮಗೆ ಅಮ್ಮೆರೆಗೋಸ್ಕರ ವಾ ಲೆವೆಲ್ ಮುಟ್ಟ ಪೋಪೆ ಅಂತ ಅನ್ಪಂಚಿನ ಒಂಜಿ ಥ್ರೆಡ್ ಬತ್ತೊಂದು ಒಂಜಿ ಎಡ್ಡೆ ತುಳುನ್ ಬಂದಾಗ ಓನ್ಲಿ ಕಾಮಿಡಿ ಅತ್ತ ಇದು ಒಟ್ಟುಗು ದಾದಲ್ಲ ತೂಯಿನಾಕ್ಲೆ ಒಂಜಿ ದಾದಲ್ಲ ಟ್ರೀಟ್ಮೆಂಟ್ ಬೋರ್ಡ್ ಅಂತ ಪಂಪಂಚಿನ ವಿಷಯ ಒಂಜಿ ಎಡ್ಡೆ ಸಬ್ಜೆಕ್ಟ್ ಮಲ್ತ ಇಂಕುಲು ಮುರಣಿ ಮಸ್ಕತ್ತು ಪೋದುತ್ತ ಜನಕ್ಕನ್ನ ರೆಸ್ಪಾನ್ಸ್ ತೂನಾಗ ಮಸ್ತ್ ಖುಷಿ ಅಂತುಡು ಎನ್ಮನೋದು ಜನಲ ಆತ ಬೂರ್ದು ತಿಳ್ಕೊಂತಾರೆ ಪ್ರತಿಯೊಂದು ಡೈಲಾಗ್ ಅವಡು ಪ್ರತಿಯೊಂದು ಸನ್ನಿವೇಶ ಪ್ರತಿಯೊಂದು ಆ್ಯಕ್ಟಿಂಗ್ ಇಲ್ಲ ಜನಕ್ಕಲ್ಲ ರೆಸ್ಪಾನ್ಸ್ ಇರ್ತಾರೆ ಮ್ಯೂಸಿಕ್ ಸೌಂಡ್ ಮಲ್ಪಡಾಡ ಐಕ್ ವೆರಿ ಇಂಪಾರ್ಟೆಂಟ್ ಆಪುಂಡು ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಫಿಲ್ಮ್ ಎಡ್ಡೆ ಡೈಲಾಗ್ಸ್ ಎಡ್ಡೆ ಆ್ಯಕ್ಟಿಂಗ್ ಸೊ ಅಪ್ಪು ಮಲ್ಪಿನ ಆ್ಯಕ್ಟಿಂಗ್ ಅವು ಎಂಕ್ ಫೀಲ್ ಆಂಡ ಮಾತ್ರ ಡೆಫಿನೆಟ್ಲಿ ಐ ಕ್ಯಾನ್ ಗಿವ್ ಬೆಸ್ಟ್ ಮ್ಯೂಸಿಕ್ ಭಾರಿ ಆಸೆ ಇತ್ತು ಎನ್ನ ಭಾಷೆ ಎನ್ನ ಅಪ್ಪೆ ಭಾಷೆ ತುಳುಟ ಒಂಜಿ ಮೂವಿ ಮಲ್ಪಡು ಬಂದು ಒಂದು ಏನ ಫಸ್ಟ್ ತುಳು ಸಿನಿಮಾ ಈ ಚಾನ್ಸ್ ಕೊರ್ನೆಗೂ ಯಾನ್ ರೂಪೇಶ್ ಶೆಟ್ಟಿಗೂ ಏತ್ ಥ್ಯಾಂಕ್ಸ್ ಪಂಡಲ ಕಮ್ಮಿಯೇ ಸುರಕಾದ ಬೈದಿನ ಮಾತ ಮಾಧ್ಯಮ ಮಿತ್ರರಿಗೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ್ನ ಅಮೂಲ್ಯವಾದ ಅಂಚಿನ ಸಮಯನ ಕೋರ್ದಿಡೆ ಬೈದಾರೆ ಸರ್ಕಸ್ ಸಿನಿಮಾದ ವಿಚಾರನ ತೆರಿಪಾರಿ ಒಂದು ಪ್ರೆಸ್ ಮೀಟಲ್ಲಿ ಲೇದ ನಾನೊಂದು ರೆಡ್ಡೇ ದಿನ ಒಪ್ಪುನಿ ಮಂಗಳವಾರ ಬುಧವಾರ ಗುರುವಾರ ಕರೀನ ಶುಕ್ರವಾರ ಸಿನಿಮಾ ರಿಲೀಸೇ ಮತ್ತು ವಿಷಯನ ಪಟ್ಟೋನ್ಗ ಅಂದೆ ಆ್ಯಂಡ್ ಡೆಫಿನೆಟ್ಲಿ ಲಾಸ್ಟಿಗೆ ಫುಲ್ ಡೀಟೇಲ್ ಆಗೋದು ವಿಷಯ ಪನ್ಪೆ ಸೊ ಏರ್ ಮಾತು ಉಲ್ಲಿರ ನಾನು ಇಂಟ್ರೊಡ್ಯೂಸ್ ಮಲ್ಪೆ ಒಂದು ನಮ್ಮ ಒನ್ ಆಫ್ ದ ಪ್ರೊಡ್ಯೂಸರ್ ನಮ್ಮ ಸಿನಿಮಾಗೆ 3 ಜನ ಪ್ರೊಡ್ಯೂಸರ್ನಾಗ್ಲಿವೆ ಶೋಲಿನ್ ಫಿಲಮ್ಸ್ ಅಂಜನೆ ಮುಗ್ರೋಡಿ ಪ್ರೊಡಕ್ಷನ್ಸ್ ಅಂಜನೆ ಮಂಜುನಾಥ್ ದತ್ತಾವರ್ ಸೊ ಮಂಜುನಾಥ್ ದತ್ತಾವರ್ ಉಲ್ಲಿವೆ ಸೊ ಮೇರೆ ಯಶ್ ಶೆಟ್ಟಿ ಬಂದು ಇದು ಆಲ್ರೆಡಿ ತೂದು ಪರ ಕನ್ನಡ ಸಲಗಾ ಸಿನಿಮಾಡು ಮೇನ್ ವಿಲನ್ ಆದಲ್ಲಿರಿ KGF ಡಾಕ್ ಮಲ್ದಿರಿ ಜೇಮ್ಸ್ ಇಡ್ ಮಲ್ದಿರಿ ಕನ್ನಡ ಸುಮಾರು ಸಿನಿಮಾ ಮಲ್ದಿರಿ ಸೊ ತುಳುಟಾರ್ನ ಫಸ್ಟ್ ಸಿನಿಮಾ ಬಾರಿ ಶೋಕ್ ಆ್ಯಕ್ಟ್ ಮಲ್ದಿರಿ ಸೊ ಅರೆಗ್ಲ ವೆಲ್ಕಮ್ ಮಲ್ಪೇನೆ ಅಂಜನೆ ಮೇರೆ ರಚನಾ ರೈ ಬಂದು ಆಲ್ರೆಡಿ ಕನ್ನಡ ಸಿನಿಮಾ ಮಲ್ತೊಂದಿಲ್ಲಿರಾರು ನೀನಾಸಂ ಸತೀಶ್ ನೊಟ್ಟಿಗೂ ಸೊ ಅಶೋಕ ಬ್ಲೇಡ್ ಬಂದ ಸಿನಿಮಾ ಸೊ ಈತೆ ಒಂದು ಎಸ್ ಅಂಜನೆ ಯಾರ ಇಂದ ಬರ್ತಾರೆ ಪ್ಲೀಸ್ ಎರಡು ಚೇರ್ ಪಿರೋಪ ಅಲ್ವಾ ಇಂಚು ಎಸ್ ಎಸ್ ಅಂಜನೆ ಮೆಗಳ ಬಗ್ಗೆ ಪರಡುಂದಲ್ಲ ಇದ್ದಿ ಸೊ ನಮ್ಮ ಡೈಲಾಗ್ ಬರೀ ಅಂಚನೆ ಪ್ರಸನ್ನ ಶೆಟ್ರು ಮೇರೆ ಗಿರಿಗಿಟಗ್ಲು ಆರೇ ಬರೀತೀನಿ ಈ ಸಿನಿಮಾಗ್ಲು ಆರೇ ಬರೀತೀರಿ ಆ್ಯಂಡ್ ಆರು ಲಾಯ್ ವ್ಯಾಲೆಂಟೈನ್ಸ್ ಅಲ್ದಾನ ಅಂದ್ರೆ ಈ ಸಿನಿಮಾದ ಬೀಜ ಮಸ್ತ್ ಸೌಂಡ್ ಮಾಡ್ತಂದು ಆ ಸೌಂಡ್ ಪಿರೋಪನ್ ಅಂಚನಾರು ಲಾಯ್ ಆ್ಯಂಡ್ ಮೊಕ್ಕಲ್ ರಜಂದ ಬಗ್ಗೆ ಡೆಫಿನೆಟ್ಲಿ ಇಂಟ್ರೊಡ್ಯೂಸ್ ಮಾಡ್ಬಿಡು ನಿಜ್ಜಿ ಯಾನ್ ಅಕೇರಿಗೆ ನತ್ತ ಸಿನಿಮಾದ ಫುಲ್ ಡೀಟೇಲ್ಸ್ ಕೊರ್ಪೆ ಐತೆ ಒರೇರಿ ಶಾರ್ಟ್ ಆದಾಕಲ್ ನಾವು ಒಂದು ಎಕ್ಸ್ಪೀರಿಯನ್ಸ್ ಪರಣ ಇನ್ನೊಂದು ಸೊ ವಿಲ್ ಸ್ಟಾರ್ಟ್ ಫ್ರಮ್ ಸುಯೇಶ್ ಭಾಯ್ ಮಾತಲ್ಲಿ ನಮಸ್ಕಾರ ಇಂಕೊಂಚ ಭಾರಿ ಆಸೆ ಇತ್ತು ಎನ್ನ ಭಾಷೆ ಎನ್ನ ಅಪ್ಪೆ ಭಾಷೆ ತುಳುಟ ಒಂಜಿ ಮೂವಿ ಮಲ್ಪಡು ಬಂದು ತುಂಬ ನಾಟಕ ಪೂರ ಮಲ್ತಂಬೋದೆ ನಾನು ಎಂಗನ ಭಾಷೆಡೆ ಮೂವಿಗೆ ಇದಮ್ಮ ಟೈಮ್ ಬತ್ತಿತ್ತು ಕನ್ನಡ ತುಂಬ ಮೂವಿ ಮಲ್ತೆ ಸೊ ಫಸ್ಟ್ ಥ್ಯಾಂಕ್ಸ್ ಮಲ್ಪೆ ರೂಪೇಶ್ ಶೆಟ್ಟಿಗೆ ಇಂಚೆ ಒಂಜಿ ಆಪರ್ಚುನಿಟಿ ಹಿಂಗೆ ಕೊರ್ನೇಕ್ ಮೂವಿ ಬಾರಿ ಸೋಗ್ಬೋದು ನಾನು ತೂಯ ಮೂವಿನ ಯಾನು ಬಹೇನ್ ಪೋದಿತ್ತ ಪ್ರೀಮಿಯರ್ ಶೋಗು ಅಂಚ ಮೊರಲ್ನ ಮೂಲ ಎಂಕನ 4,000 ಜನ ನಮ್ಮ ಕುಳ್ಳದಾಗಲು ಮೂವಿ ತೆಗಿಯರು ಮೂವಿ ತೋದು ಪಿದೆ ಬರ್ನಾಗನ ಪೂರ ಎಕ್ಸ್ಪ್ರೆಷನ್ ಭಾರಿ ಎಡ್ಡೆ ಆಯ್ತು ಬಟ್ ಯಾನವರಿ ತುಳು ಆಡಿಯನ್ಸೆ ಈ ಮೂವಿನ ಯಾನವರಿ ತುಳು ಆಡಿಯನ್ಸ್ ಆಯ್ತು ಯಾನು ಮಂಡ ಎನ್ನ ಹಿರಿಯರ್ ಮೂಲೆ ಮಾತಿರಲ್ಲ ತೇಬಣ್ಣ ಚೈಲ್ಡ್ಹುಡ್ ಹೀರೋಸ್ ಆಗಲು ಪೂರ ಆಗನ ವಾಯ್ಸ್ಗೆ ಏನೊಂದು ಆಗನ ಪರ್ಫಾರ್ಮೆನ್ಸ್ ಒಂದು ಅದನ್ನ ನಾಟಕ ತೂವರೆಂಗ್ಲಿ 2 ಕಿಲೋಮೀಟರ್ 10 ಕಿಲೋಮೀಟರ್ ನರ್ತಂ ಪೋದಿತ್ತ ಸೊ ಇನ್ನು ಅದನೊಟ್ಟಿಗೆ ಒಂಜಿ ಆ್ಯಕ್ಟಿಂಗ್ ಮಲ್ಪಂಚಿನ ಭಾಗ್ಯ ಹೆಂಗೆ ಸಿಕ್ಕಿಂಡು ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಎನ್ನ ಕ್ಯಾರೆಕ್ಟರ್ ಭಾರಿ ಅಡ್ಡ ಬೋಧನ್ ನೆಟ್ಟು ಸೊ ರೂಪೇಶ್ ನೊಟ್ಟಿಗೂ ಮಲ್ದಿನ ಭಾರಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ಭಾರಿ ಅಡ್ಡ ಉಂಟು ಡೈರೆಕ್ಟರ್ ಕಮ್ಮಿ ಇದ್ದಾರೆ ಕನ್ನಡ ಮಸ್ತ್ ಜನ ಅಂತ ಆ್ಯಕ್ಟಿಂಗ್ ಮಲ್ತವಲ್ಲ ಜೋಗಿ ಪ್ರೇಮ್ ಸಾರ್ ಅವಡು ನಮ್ಮನ ಗುರುದೇಶ್ ಪಾಂಡೆ ಅವರು ಮಸ್ತ್ ಜನ ತೊಟ್ಟಿಗೂ ರೂಪೇಶ್ ಎಲ್ಲ ಕಮ್ಮಿ ಇದ್ದಾರೆ ಬಟ್ ಒಂದು ಕ್ಯಾರೆಕ್ಟರ್ನ ಎಂಚ ಬಿಲ್ಡ್ ಮಲ್ಪಡು ಐಕಿ ಓತರ ಸ್ಪೇಸ್ ಕೊಡೋಡು ಒಂದು ಪುರ ಬಾರಿ ಎಡ್ಡು ಗೊತ್ತುಂಡು ಸೊ ಆಲ್ ದ ಬೆಸ್ಟ್ ರೂಪೇಶ್ ಶೆಟ್ಟಿ ಅಂಚನೆ ಚಾನ್ಸ್ ಕೊಡ್ನೆ ಅಂಚಿನ ಪ್ರೊಡ್ಯೂಸರ್ಗೆ ಥ್ಯಾಂಕ್ ಯು ವೆರಿ ಮಚ್ ದುಮ್ಮುಗ್ಲ ಎಡ್ಡೆಡ್ಡೆ ರೋಲ್ ಬರ್ತನ ಖಂಡಿತ ತುಳುಮು ಹಿಡಿದು ದುಂಪು ಓಡೊಂದಿಲ್ಲ ಸೊ ಥ್ಯಾಂಕ್ ಯು ವೆರಿ ಮಚ್ ಫಸ್ಟ್ ಆಫ್ ಆಲ್ ಮಾತ್ರಗ್ಲ ನಮಸ್ಕಾರ ಆ್ಯಂಡ್ ಥ್ಯಾಂಕ್ ಯು ಪ್ರತಿ ಒರಿಯಾಗ್ಲ ಇಡೆ ಬತ್ತದು ಎಂಗ್ಲ ಸಿನಿಮಾಗೆ ಸಪೋರ್ಟ್ ಮಲ್ತೊಂದಿಪ್ಪನೆಗೆ ಆ್ಯಂಡ್ ಕಮಿಂಗ್ ಟು ದ ಸಿನಿಮಾ ಸರ್ಕಸ್ ಒಂದು ಏನ ಫಸ್ಟ್ ತುಳು ಸಿನಿಮಾ ಈ ಚಾನ್ಸ್ ಕೊರ್ನೆಗೂ ಯಾನ್ ರೂಪೇಶ್ ಶೆಟ್ಟಿಗೂ ಏತ್ ಥ್ಯಾಂಕ್ಸ್ ಪಂಡಲ ಕಮ್ಮಿಯೇ ಎಂಟೈರ್ ಟೀಮ್ಗೆ
ಮಸ್ತ್ ಲಕ್ಕಿ ಫೀಲ್ ಮಲ್ಪೆ ಟು ವರ್ಕ್ ವಿತ್ ದೀಸ್ ಲೆಜೆಂಡ್ಸ್ ಆ್ಯಂಡ್ ತುಳುನಾಡ ದಿಗ್ಗಜ ಅಕಲ್ನೊಟ್ಟಿಗೂ ವರ್ಕ್ ಮಲ್ಪನೆ ಸ್ಕ್ರೀನ್ ಶೇರ್ ಮಲ್ಪನ್ ಪಂಡ ಪ್ರತಿ ಒರಿಯನಲ ಒಂಜಿ ಡ್ರೀಮ್ ಆದಪ್ಪುಡು ಆ್ಯಂಡ್ ಅಕಲ್ನ ಬಗ್ಗೆ ಪಾತೆನಾತ್ ಮಲ್ಲ ಲತ್ತಿ ಯಾರು ಬಟ್ ಸ್ಟಿಲ್ ಐ ಆಮ್ ಬ್ಲೆಸ್ಡ್ and to work with Rupesh Shetty and first think onchur podige ittunu because akil maata onji legends so akalottugu screen share malpna onchur podige ittunu but still as a co-star prati onji short like mast comfortable feel maltonditare and very easy to work with and maataragla gottipna vishaya how down to earth he is pandu so ee opportunity go yeah forever grateful and in a producers and in a entire team go thanks panpe and thank you so much. ಎಸ್ ಅಂಚನೆ ನವೀನಣ್ಣೆ ಈ ಸಿನಿಮಾಡು ಒಂಜಿ ರಡ್ಡುಲ ಉಪ್ಪುನ ಅಂಚನೆ ಒಂಜಿ ಒಂಜಿ ಮೈಟ್ ಆ ಸಿನಿಮಾದ ಹೋಲ್ ಸೋಲ್ ಅರ್ನ ಮಿತ್ತು ಉಪ್ಪುನು ಐದು ಒಟ್ಟಿಗೂ ಕಾಮಿಡಿಡ್ಲ ಅಲ್ಲ ಕಮ್ಮಿ ಇಜ್ಜಿಂದು ರಡ್ಡೆಲ್ಲ ಬ್ಯಾಲೆನ್ಸ್ ಮಾಡ್ತದೆ ಒಂಜಿ ಕ್ಯಾರೆಕ್ಟರ್ ಮಲ್ದೇರು ಆ ಸಿನಿಮಾ ತುನನಿಕ್ಲೆ ಗೊತ್ತಾ ಅಪ್ಪನು ಸಾರೊಂಜಿ ರಡ್ಡು ಪಾತ್ರ ಎಂಗಲ್ಲ ಪ್ರತಿಭೆನ ಮೂಲೆ ಮೂಲೆಗೆ ಮುಟ್ಟುವಂಚಿ ನನ್ನ ಮೋಕೆದ ಪತ್ರಿಕಾ ಮಾಧ್ಯಮ ಬೊಕ್ಕ ದೃಶ್ಯ ಮಾಧ್ಯಮದ ಮಾತ ಎನ್ನ ಆತ್ಮೀಯ ಮಿತ್ರರಿಗೆ ಉಡಲಿನ ಸೊಲ್ಮೆ ಸಂದವೆ ಸರ್ಕಸ್ದ ಬಗ್ಗೆ ಊರೂರ್ಮೆ ಗೊತ್ತು ನೆತ್ತ ಇಂಚಿನ ರಿವ್ಯೂ ಬರೋದೊಂದು ಕಡಿತ ಡೀಟೇಲ್ಸ್ ರೂಪೇಶ್ ಶೆಟ್ಟಿ ಬಂತೀರು ರೂಪೇಶ್ ಒಂಜಿ ಸಾಧನೆದ ಒಂಜಿ ಹರಿಕಾರ್ಯ ಆದು ಹೋಯಿರು ದಯಬನ್ನಗ ಪ್ರಥಮವಾದ ವರ್ಲ್ಡ್ ವೈಡ್ ಒಂದು ತುಳು ಸಿನಿಮಾ ರಿಲೀಸ್ ಆಪುನ ಮಾಮಲ್ಲ ಕ್ರೆಡಿಟ್ ಎಂಕಲ್ನ ರೂಪೇಶ್ ಶೆಟ್ಟಿ ನಮ್ಮಕ ಅರ್ನ ಟೀಮ್ಗೂ ಸೇರ್ನು ದಯಬನ್ನಗ ಕರ್ನಾಟಕ ಎಂಕಲ್ನ ಯಶ್ ಶೆಟ್ಟಿ ಗೊತ್ತುಂಡು ಡಿ ಬಾಸ್ ಪಂಡ ಅರ್ನ ಒಂಜಿ ರಿಲೀಸಿಂಗ್ ಒಂಜಿ ಅದ್ಭುತವಾದ ಉಪ್ಪುಂಡು ಅಂಚನೆ ಎಂಕಲ್ನ ಬಿಗ್ ಬಾಸ್ ಬಗ್ಗೆ ಯಾನ್ ಮುರಣಿ ಕ್ರಿಯೇಟೆಡ್ ಬಂಡೆ ಎಂಕಲ್ನ ಕುಡ್ಲದ ಆರ್ ಬಾಸ್ ಉಂದು ಅಂಚ ಬಾರಿ ಶೋಕುಡು ಚಿತ್ರ ಮೂಡ್ದು ಬೈದಲು ಬೊಕ್ಕ ಎಂಕ್ಲೆ ಖುಷಿ ತುಂಜಿ ವಿಷಯ ಪಂಡಗ ಎಂಕುಲು ಯಾನ್ ಅರವಿಂದನ್ನೇ ಭೋಜರಾಜ್ ಅವಡು ಪ್ರಸನ್ನ ರವಡು ಎಂಕುಲು ಮತ್ತು ತುಳುಟು ಮಸ್ತ್ ಜನತ ಒಂಜಿ ಜನಕಲ್ನ ಮನಸ್ಸನ್ನು ಗೆಂದಿನಕುಲು ಆಂಡ ಈ ವರ್ಷ 2 ಜನ ಕೂಡ ಎಕ್ಸ್ಟ್ರಾ ಆಯರು ಒಂಜಿ ಯಶ್ ಶೆಟ್ಟಿಲ ಬೊಕ್ಕ ರಚನಾ ರೈ ಬೊಕ್ಕ ಭೋಜನ ಒಂಜಿ ಮಗಲ್ಲ ಒಂಜಿ ಹೊಸ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರ್ನಿ ರೂಪಾ ಶೆಟ್ರು ಅಂಚೆ ಎಂಗೆ ಖುಷಿ ಅಂಜಿನ ಬನ್ನಗ ಒಂಜಿ ಮಲ್ಲ ಸಿನಿಮಾಡು ಮಲ್ತಿನ ಯಶ್ ಶೆಟ್ರ್ ಎಂಕಲ್ ಒಂಜಿ ತುಳುಕೊಂಜಿ ಅಂಟಿಯರತ್ತ ಬಣ್ಣದೊಂಜಿ ಕೂಡ ಒಂಜಿ ಖುಷಿತ ವಿಷಯ ದಯ ಬನ್ನಗ ಎಂಕಲ್ನ ತುಳು ಸಿನಿಮಾಗು ಒಂಜಿ ವಿಲನ್ ಶೇಡ್ ದಕ್ಕಲು ಆರು ವಿಲನ್ ಶೇಡ್ ಹತ್ತು ಆರು ವಿಲನ್ ಹತ್ತು ಆಮೇಲೆ ಒಂಜಿ ಆ ವಿಲನ್ ಶೇಡ್ದ ಒಂಜಿ ಮಲ್ಲ ಪ್ರತಿಭೆ ಎಂಕಲ್ನ ತುಳುನಾಡು ಒಂಜಿ ಬತ್ತದ ಅಭಿನಯ ಮಲ್ತಿನಕ್ಕೆ ನಾನು ಪತ್ರಿಕಾ ಮಾಧ್ಯಮದ ಮುಖಾಂತರ ಎಂಕಲ ಸರ್ಕಸ್ ಟೀಮ್ದ ಮುಖಾಂತರ ಶೆಟ್ರಿಗೆ ನಾನು ಒಂಜಿ ಸೊಲ್ಮೆ ಸಂದವೆ ಅಂಚನೆ ಎಂಕಲ ರಚನಾ ರೈಲ ಬಾರಿ ಪುರುಳು ಆ್ಯಕ್ಟ್ ಮಲ್ದಿರು ಬೊಕ್ಕ ಇಡೀ ನೆಟ್ ತೆಲಿಪುವನ ಮಲ್ಲ ಪಾಲ್ನ ಮುಕುಲ್ದೆ ತಂದಿರು ದಯಬನ್ನಗ ಅರವಿಂದನ್ನೇ ಮಸ್ತ್ ಐಟು ಸ್ಟ್ರಗಲ್ಸ್ ಮಂದಿರು ಭೋಜೇಲ ಬೊಕ್ಕ ಚೋಟು ಮಿಜಾರ್ ಪ್ರಸನ್ನ ಶೆಟ್ರು ಬೊಕ್ಕ ನಮ್ಮ ಸಂದೀಪ್ ಶೆಟ್ರು ಮಸ್ತ್ ಜನ ಒಂಜಿ ಬೇತೆ ರೀತಿಯ ಶೆಡ್ಯೂಡ್ ಒಂಜಿ ಒಂಜಿ ಅವಕಾಶನ ಉಪಯೋಗ ಮಲ್ದೇರು ನನ್ನ ನಿಕುಲು ಎಂಕಲ್ನ ಪ್ರತಿಭೆನು ಊರವ್ರ ಮೇಲೆ ಮುಟ್ಟೋನಂಚಿನ ಮಲ್ಲ ಕಾರ್ಯಕ್ರಮ ನಿಕುಲ್ ಮಲ್ಪೋಡು ನಿಕಲ್ನ ಎಂಕಲಿಗೆ ಮಸ್ತ್ ಬೋರ್ಡ್ ಬಳ್ಳದು ಈ ಸರ್ಕಸ್ ಟೀಮ್ದ ಮುಖಾಂತರ ನಾನು ಎಂಕಲ್ನ ಮೋಕೆದ ಪತ್ರಿಕಾ ಮಾಧ್ಯಮದ ದೃಶ್ಯ ಮಾಧ್ಯಮದ ಕೇನೊಂದುಲ್ಲೆ ನಮಸ್ಕಾರ. ಎಸ್ ಅಂಚನೆ ನಮ್ಮ ಈ ಸಿನಿಮಾಡು ಅರವಿಂದನ ಕ್ಯಾರೆಕ್ಟರ್ ಡೆಫಿನೆಟ್ಲಿ ಯಾರನ್ನ ಇಂಟ್ರೊಡ್ಯೂಸ್ ಆಗಿ ಬೊಕ್ಕನಿಗ್ಲಿ ತೆಲಿಕೆಗೆ ಬ್ರೇಕ್ ಒಬ್ಬ ಅಂಚಿನ ಒಂದು ಕ್ಯಾರೆಕ್ಟರ್ ಮಲ್ದೇರು ಸೊ ಆರು ಐತ ಬಗ್ಗೆ ಪಾತ್ರೆ ಸುರುಕಾದ ದೃಶ್ಯ ಮಾಧ್ಯಮದಕ್ಕೆ ಅಂಚನೆ ಪತ್ರಿಕಾ ಮಾಧ್ಯಮದಕ್ಕೆ ಭಾರಿ ಮುಖ್ಯದ ಸುಲ್ಮೆ ಸಂದವದ ಯಾಕೆಂದ್ರೆ ಎಂಗ್ ರಂಗಭೂಮಿ ಉಪ್ಪಿನಟ್ಟು ತಿಂದು ಇತರ ಚಿತ್ರರಂಗ ಬತ್ತಪೆರೆ ಅವು ಆಂಡ ಎಂಕ್ಲೆನ್ ತೀರ್ಥದಿನ ಏರಂದುಸ್ಕೇಂಡ ಸುರುಟು ನಿಖಲು ಅಂಚಾದ ನಿಖಲು ಎಂಚಿನ ಪನ್ಪರಂದೆ ಪೋಡಿಗೆ ಒಪ್ಪುಂಡು ನಿಖಲು ಮೆಚ್ಚಿರಂದಾಂಡ ಲೋಕ ಮೆಚ್ಚುಂಡು ಬಂಡದ ಎಂಕ್ಲು ಎನ್ನು ನಕ್ಲು ಅಂಚಾದ ನೇಡು ದುಂಬು ಈ ತಂಡದ ಎಡ್ಡೆ ಮೂವಿ ಬತ್ತಿತ್ತನು ಅಪಗಲ ಎಡ್ಡೆ ಸಪೋರ್ಟ್ ಮಾಡ್ತಾರೆ ಈ ಗಿರ್ಗಿಟ್ ಮೂವಿ ಎಂಚಿತ್ತಿನ ಹೈಡ್ದಲ್ಲ ಡಿಫ್ರೆಂಟ್ ಆದ ನಮ್ಮ ಇತ್ತದ ಸರ್ಕಸ್ ಆಯ್ತಾ ಪುದರ್ಗೆ ಎನ್ನಗನೆ ಮೊಕ್ಕ ಅತ್ತನ್ನ ಎಂಕಲ್ ಮುರಣಿ ಪಿದೈ ರೂಪೋನಗ ಮೂವಿ ತೂದು ಪಿದೈ ಬಣ್ಣಗ ಅಕ್ಕಲೇನ ಮೋನೆಡು ತೆಲಿಕೆ ಅತ್ತನ್ನ ಅಕ್ಕಲೆ ನಂಕು ಕೆಲವು ಮತ್ತು ಅನಿಸಿಕೆಲೇನು ಪನ್ನಗ ಆಪನಂಚಿನ ಖುಷಿಯೇ ಎಂಕ್ಲೆ ಮಲ್ಲ ಆಶೀರ್ವಾದ ಅಂಚಾದ ಈ ಮೂವಿ ಸೂಪರ್ ಹಿಟ್ ಆವಡುಂದಾಂಡ ರೂಪೇಶ್ನ ಬೆನ್ಪಾಟಿಗೆ ರೂಪೇಶ್ನ ಟೀಮ್ ಪ್ರತಿ ಒಂಜಿಲ ಮಾತ ಮೂವಿ ಎಂಕ್ಲೆ ಹಿಟ್ ಆವಡುಂದ ಆಶೆ ಪುಂಡಾಂಡ ಐಕ್ ಬೋರ್ತಿನ
ಆಹಾರ ತಿಕ್ಕಿಜಿಂದ ಅಂಡ್ ಅವು ವೀಕ್ ಆಪುಂಡು ಪನ್ಲೆಕ್ಕನೆ ಏನು ಬೆತೆ ಬೇತೆ ಮೂವಿಡ್ ಮಲ್ಪುನಾಗ ಕೆಲವು ಮೂವಿಡ್ ಇಂಕ ಎದುರು ಅಂತ ಪಾತ್ರೆನೇ ಆಪುಜಿ ಯಾಕಂದ್ರೆ ಎನ್ನ ಬೇಲೆ ವೀಕ್ ಉಂಡು ಹೆಂಗೆ ಗೊತ್ತಪ್ಪುಂಡು ಕೆಲವರು ಪನ್ಪೇರು ಅರವಿಂದ್ ಬೋಳಾರ ನೆಕ್ ಬರ್ಪುಜಿ ರೈಕ್ ಬರ್ಪುಜಿ ರತ್ತಿನ ಅಂಕ ಅಲ್ಪ ಪಾತ್ರೆ ಆಪುಜಿ ಅಂಚಾದೆ ನಾನು ಬರ್ಪುಜಿ ಹತ್ತಂದೆ ಇಜಿಂದ ನಾನು ಎಂಕ್ಲೆಗೆ ಮಲ್ತಿನ ಬೇಲದ ಮಿತ್ತು ಎಂಕ್ಲೆ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊಡಿಗೆ ಅಂಚಾದ ರೂಪೇಶ್ ನಾವಡೆ ಹತ್ತಂದಾಂಡ ವಿನೀತ್ ನಗಲ ಮೂವಿಡ್ ಎಂಕಲ್ ಧೈರ್ಯಡು ಎಂಕಲ್ ಒಲ್ಲ ತಿಗಲ ಕೊಟ್ಟದು ಪನೊಲಿ ಈ ಮೂವಿ ಹಿಟ್ ಆಪುಂಡು ಹಿಟ್ಟು ಮಲ್ಪುಂಡು ನಿಖಲನ್ನ ಅಲ್ಲ ಎಂಕ್ಲಿನ ಬೇಲದ ಮಿತ್ತು ವಿಶ್ವಾಸ ಇತ್ತದು ಈ ಬೇಲೆ ಅಂಚ ಮಲ್ತದ ಇಡೀ ಟೀಮ್ ವರ್ಕ್ ಬಕ್ಕೊಂಜಿಂಚಿನ ಅನ್ಕೇಂಡ ರೂಪೇಶ್ ಶೆಟ್ರನ್ನ ಬೇತೆ ಬೇತೆ ಹೊಸತ್ತೊಂಜಿ ಪ್ರತಿಭೆಗೆ ಒಂಜಿ ಅವಕಾಶ ಕೊರ್ಪುಣ ಅವು ಬೋರ್ಡು ದಯಗನ್ಕೇಂಡ ಎಂಕ್ಲೆಡ್ದು ಬೊಕ್ಕ ಎಡ್ಡೆಡ್ಡೆ ಕಲಾವಿದರು ಬರೋಡು ಪನ್ಪುಣನೆ ಎಂಕ್ಲಿಗೆ ಆಸೆ ಎಪ್ಪುನಿ ಯಾಕೆಂದ್ರೆ ಎಂಕ್ಲಿ ಏಜ್ ಒಂದು ಮುನ್ನ ಎಂಕ್ಲಿನೇ ತೂತುದು ಬುಡಿಯುನ ಅಕ್ಲಿಗೆ ಹೊಸ ಬೇರೆ ಬತ್ತಂಡೆ ಎಂಕ್ಲೆ ಖುಷಿ ಎಂಕೆಲ್ಲ ಕುಂಡದ ಅಕ್ಲ ಪ್ರತಿಭೆಯನ್ನು ತೂಪು ಲೆಕ್ಕ ಆವಡೊಂದು ಎನ್ನುವೆ ಈ ಸರ್ಕಸ್ ಮೂವಿ ನೇರ್ ದುಂಬು ನಿಖಿಲ್ ಆ ಮೂವಿನ ಹಿಟ್ಟು ಮಲ್ತು ಕೊಡ್ತಾರ ಈ ಮೂವಿಲ್ಲ ನಿಖಿಲ್ ನೇರ್ದಿಲ್ಲ ಹೆಚ್ಚು ಹಿಟ್ಟು ಮಲ್ತು ಕೊರಿಯರಂದಾಂಡ ನನ್ನ ದುಂಬಾಗ ರೂಪೇಶ್ ಶೆಟ್ರಿಗೆ ಒಂಜಿ ಸಂಪೂರ್ಣ ನಿಖಿಲ್ನ ಸಪೋರ್ಟ್ ಉಂಡು ಲೆಕ್ಕ ಅಂಚಾದ ಈ ಮೂವಿದ ಜನಕ್ಕಲು ಪಂಪು ನೇರ್ದೆ ನಿಖಿಲ್ ఆయన పత్రికడ ఆవాడు దృశ్య మాధ్యమడ ఆవాడు నిఖిల్ నేను పండారుందండ అవి ఎంక్లే సహాయన్వే ఈ మూవీ ತೂತಿನಕ್ಲೆ ಉಳ್ಳೇರು ದಯಪಣ್ಣ ಮುರಾಣಿ ಹೆಚ್ಚಿನಕ್ಲು ತೂತೇರು ಮೂವಿ ಎಂಕ್ಲೆ ಪಿದಾಯವ್ರು ತೂತು ಪೆರಾವು ಅಂಡ ಮುಲ್ಪ ಮುರಾಣಿ ಮಾತೆರ್ಲ ಹೆಚ್ಚಿನಕ್ಲು ಮೂವಿ ತೂತೇರು ಈ ಮೂವಿ ಹಿಟ್ಟಿಂದು ಮಾತೆರ್ಲ ಬಂತೇರು ಈತಿ ಹಿಟ್ಟತ್ತು ನನಾತು ಹಿಟ್ಟಾದು ಪ್ರತಿ ಒರಿಯಲ್ಲ ತೂಪಿ ಲೆಕ್ಕ ನಿಖಿಲ್ ಮಲ್ಪೋಡು ಯಾನಕೇನು ಆತೆ ಬಂತೆ ಎಸ್ ಥ್ಯಾಂಕ್ ಯು ಸೊ ಅಂಜನೆ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಹೆಂಗಾರ ಅಡ್ಡೆ ತೋರ್ಜಿ ಸಚಿನ್ ಎಸ್ ಬಂದು ಈ ಸಿನಿಮಾ ಡಿಸ್ಟ್ರಿಬ್ಯೂಟ್ ಮಲ್ತೊಂದುಲ್ಲೇರು ಸೊ ಆರ್ಲ ನಮ್ಮ ಒಟ್ಟುಗುಲ್ಲೇರು ಅಂಜನೆ ಈ ಸಿನಿಮಾದ ಡೈಲಾಗ್ ಬರೆಯನ ಅಂಜನೆ ಪ್ರೀಮಿಯರ್ ಶೋಡು ಕಾಮಿಡಿಯನ್ ಮಸ್ತ್ ಪುಗರ್ ಒಂದುಲ್ಲೇರು ಆ ಡೈಲಾಗ್ ಬರೆಯನ ಅಂಚನ ಎಂಗ್ಲ ಒಂದು ತಂಡದ ಒಂದು ಮಲ್ಲ ಬೆರೆ ಮುಳ್ಳೊಂದು ಪಣ್ಣ ತಪ್ಪದ್ದು ಪ್ರಸನ್ನ ಶೆಟ್ಟಿ ಬೈಲು ಸೊ ಆರೊಂಜಾಡು ಪಾತ್ರ ಸುರುಕಾದ ದೃಶ್ಯ ಮಾಧ್ಯಮ ಬೊಕ್ಕ ಪತ್ರಿಕಾ ಮಾಧ್ಯಮಗಳಿಗೆ ಎಲ್ಲ ಸರಳ ಸಂದ ಒಂದುಲ್ಲೆ ರೂಪೇಶ್ ಶೆಟ್ಟರ್ ಒಟ್ಟಿಗೂ ಎನ್ನ ಒಂದು ಮೂಜಿನ ಸಿನಿಮಾ ಅವ್ರನ್ನ ಒಟ್ಟಿಗೂ ಟೀಮ್ ಆದ ಯಾನ ಒಂಜಿ ಸದಸ್ಯದ ಆಯ್ತೊಟ್ಟುಲ್ಲೆ ಸ್ಪೆಷಲ್ ಆದ ಯಾನ್ ರೂಪೇಶ್ಗೆ ಯಾನ್ ಥ್ಯಾಂಕ್ಸ್ ಮಾಡೋದಿಲ್ಲೆ ಗಿರ್ಗಿಟ್ ಸಿನಿಮಾ ಮಲ್ತಿ ಬೊಕ್ಕ ಮೂಜಿ ವರ್ಷಡು ಇತ್ತೆ ಸರ್ಕಸ್ ಸಿನಿಮಾ ಬೈದಂಡು ಎಂಕುಲು ಮುರಣಿ ಮಸ್ಕತ್ ಬೋದುತ್ತಾ ಜನಕ್ಕನ್ನ ರೆಸ್ಪಾನ್ಸ್ ತೂನಾಗ ಮಸ್ತ್ ಖುಷಿ ಅಂತುಡು ಎನ್ಮನೋದು ಜನಲ ಆತ ಬೂರ್ದು ತಿಳ್ಕೊಂತಾರೆ ಪ್ರತಿಯೊಂದು ಡೈಲಾಗ್ ಅವಡು ಪ್ರತಿಯೊಂದು ಸನ್ನಿವೇಶ ಪ್ರತಿಯೊಂದು ಆ್ಯಕ್ಟಿಂಗ್ಗೆಲ್ಲ ಜನಕ್ಕನ್ನ ರೆಸ್ಪಾನ್ಸ್ ಇರ್ತಾರೆ ಅಂಚಾದ ಪ್ರತಿಯೊಂದು ಸನ್ನಿವೇಶ ಅಂಚನೆ ಗಿರಿಗಿಟ್ ಇರ್ದಲ್ಲ ಅಂಚನೆ ಆವಂದೆ ಇರ್ದಲ್ಲ ಎಡ್ಡ ರೀತಿಡ್ ಬೇತೇನೆ ಒಂಜಿ ಫ್ಲೇವರ್ ಟೈಪ್ಡು ನಮ್ಮ ಈ ಸಲ ನಮ್ಮನ್ನ ಸರ್ಕಸ್ ಏನಿ ಮೂಡ್ ಬೈದು ನಿಗಳ ಪತ್ರಿಕಾ ಮಾಧ್ಯಮದಗಳ ಅಂಚನೆ ದೃಶ್ಯ ಮಾಧ್ಯಮದಗಳ ಒಂಜಿ ವಿನಂತಿ ಐತೆ ಎಂಕಲಿಗೆ ನಿಗಳ ಸಪೋರ್ಟ್ ಬೋರ್ಡು ಒಂದು ಪ್ರೀಮಿಯರ್ ಶೋಟು ಮಸ್ತ್ ಜನಗಳ ಮನಸ್ಸು ಗೆಂದುದು ನನ್ನ ಮಲ್ಲ ಮಟ್ಟಡು ನಿಗಲು ಸಪೋರ್ಟ್ ಮಾಡ್ತದೆ ನೆಕ್ ಸಹಕಾರ ಕೊಡೊಂದು ಈ ಮೂಲಕ ಕೇಳೋದಿಲ್ಲ ಬೊಕ್ಕರ ಕೊಡೋರ ತಂಡಗೂ ನವೀನ್ ಅಣ್ಣೆ ಅರವಿಂದ್ ಅಣ್ಣೆ ಐ ತೊಟ್ಟಗೂ ಈ ಸಲ ರಚನಾ ಬೊಕ್ಕ ಯಶ್ ಉಳ್ಳೇರು ಮೊಗಲೆ ಮಾತೆರೆಗಳ ಅಭಿನಂದನೆ ಐ ಕೊಟ್ಟಿಗೂ ಎಂಕೊಂಜಿ ಡೈಲಾಗ್ ಬರೆಯೋರ ಅವಕಾಶ ತಗೊಂಡು ನೆಕ್ ಸ್ಪೆಷಲ್ ಆದ ರೂಪೇಶ್ಗೆ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಮಾತೆರೆಗೆ ನಮಸ್ಕಾರ ಮಾಧ್ಯಮ ಮಿತ್ರರಿಗೆ ನಮಸ್ಕಾರ. ಫಸ್ಟ್ ಆಫ್ ಆಲ್ ನಿಮ್ಮ ಡೈರೆಕ್ಟರ್ ಸರ್ ರೆಕಾರ್ಡ್ ಪಂಡೇರು ಮ್ಯೂಸಿಕ್ BGM ಮಾತಾಡಿದ ಸೌಂಡ್ ಮಲ್ತು ನಾನು ಆಡ ಮ್ಯೂಸಿಕ್ ಸೌಂಡ್ ಮಲ್ಪೋಣ ಐಕ್ ವೆರಿ ಇಂಪಾರ್ಟೆಂಟ್ ಆಪುಂಡು ಎಡ್ಡೆ ಸ್ಕ್ರಿಪ್ಟ್ ಎಡ್ಡೆ ಫಿಲ್ಮ್ ಎಡ್ಡೆ ಡೈಲಾಗ್ಸ್ ಎಡ್ಡೆ ಆ್ಯಕ್ಟಿಂಗ್ ಸೊ ಅಪ್ಲು ಮಲ್ತಿನ ಆ್ಯಕ್ಟಿಂಗ್ ಅವು ಎಂಕ್ ಫೀಲ್ ಆಂಡ ಮಾತ್ರ ಡೆಫಿನೆಟ್ಲಿ ಐ ಕ್ಯಾನ್ ಗಿವ್ ಬೆಸ್ಟ್ ಮ್ಯೂಸಿಕ್ ಸೊ ಐಕ್ ಯಾನ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಇಸ್ ಟೀಮಿಗೆ ಥ್ಯಾಂಕ್ ಯು ಕೊಡೋದಿಲ್ಲ ಯಾಪಂಡ ಅದನ್ನ ಟೀಮ್ ದೊಟ್ಟಿಗೆ ವರ್ಕ್ ಮಾಡ್ಕೊಂಡ ಇಟ್ಸ್ ಅ ವೆರಿ ವೆರಿ ಪ್ರೌಡ್ ಫೀಲಿಂಗ್ ಯಾಪಂಡ ನೆತ್ತ ದುಂಬಲ ಸಿನಿಮಾ ಮಲ್ತದೆ ಆ್ಯಂಡ್ ಓಲ್ ಅವು ಹೈಲೈಟ್ ತಿಕ್ಕಿಟ್ ಯಾಪಂಡ ಇಟ್ಸ್ ಆಲ್ ಬಿಕಾಸ್ ಆಫ್ ದ ಟೀಮ್ ಆ್ಯಂಡ್ ಅಕ್ಲು ಕೊರ್ಪುನ ಪ್ರತಿಯೊಂದು ಪ್ರಮೋಷನ್ ಅವಡು ಐಕ್ ಇಂಪಾರ್ಟೆನ್ಸ್ ಕೊಡ್ತಾರೆ ಪ್ರತಿಯೊಂದು ಡಿಪಾರ್ಟ್ಮೆಂಟ್ಗೆ ಇಂಪಾರ್ಟೆನ್ಸ್ ಉಂಡು ಸೊ ಐ ಹ್ಯಾವ್ ಟು ಥ್ಯಾಂಕ್ ರೂಪೇಶ್ ಶೆಟ್ಟಿ ಆ್ಯಂಡ್ ಇಸ್ ಟೀಮ್ ಎಂಟೈರ್ ಟೀಮ್ ಸೊ ಅಂಚನೆ ನಮ್ಮ ನವೀನ್ ಶೆಟ್ಟಿ ಉಳ್ಳೇರು ಅವರಿಗೆ ಥ್ಯಾಂಕ್ ಯು ಅಂತೆ ಸೊ ಬಿಕಾಸ್ ಆಫ್ ಹಿಮ್ ಆ್ಯಂಡ್ ರೂಪೇಶ್ ಶೆಟ್ಟಿ ಐ ಆಮ್ ಹಿಯರ್ ಸೊ ನೀವು ಸೇರಿದಿನ ಮಾಧ್ಯಮ ಮಿತ್ರರಿಗೆ ಈತಕ್ಕೇನೋದಿಲ್ಲ ಎಂಚ ಗಿರ್ಗಿಟ್ 100 days ಪೋಡು ಅಂಚನೆ ಸರ್ಕಸ್ ನಾಲ ಒಂಜಿ ಐಟೆಡ್ಲ ಜಾಸ್ತಿ ಪೋಡು 200 days ಪೋಡ್ ಅಂದಕ್ಕೇನೋದಿಲ್ಲ ಸೊ ಒಂದು ನಿಕ್ಲ ಹಿಡ್ದು ಮಾತ್ರ ಸಾಧ್ಯ
ಸಾಧ್ಯ. ಸೊ ಮಾತಾಡಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಓಕೆ ಅಂಜನೆ ನಮ್ಮ ಥಿಯೇಟರ್ದ ವಿಚಾರದ ಅದನ್ನ ಡೌಟ್ ಇತ್ತು ನಾನು ಕ್ಲಿಯರ್ ಮಲ್ಪೇರು ಸಚಿನ್ ಮಗ ನಮ್ಮ ಪ್ರೊಡ್ಯೂಸರ್ ಪಾತಿರ್ಜರಿ ಸೊ ನಾನೊಂಚೂರು ಡೀಟೇಲ್ ಆದ ಇನ್ಫಾರ್ಮೇಷನ್ ಕೊರ್ಪೆ ಅವಳ ಜಾಸ್ತಿ ಪೊರ್ತಿತ್ತು ನಂಜು ಪಕ್ಕ ನಿಕ್ಲೇದ ಅದೆಲ್ಲ ಪ್ರಶ್ನೆ ಇತ್ತು ಕೇಳಲೆ ಆಡೆಗೆ ಮುಗಿಪಲ್ಲಿ ಈ ನಿಕ್ಲನ ಅರೆ ನಾನು ದೂರನೇ ತೆಲುಗು ಆರ್ಬೋದು ಸೊ ಡೆಫಿನೆಟ್ಲಿ ಸಿನಿಮಾಡ ಆರು ಇಂಚಿನ ಲುಕ್ ಮಸ್ತ್ ಕೊರ್ಬೇರು ಸೊ ಸುರುಕಾದ ಸರ್ಕಸ್ ಪನ್ಪುನಂಚು ನಾವು ನವಂಬರ್ ಡೇ ರಿಲೀಸ್ ಆವಡಿತ್ತು ನವಂಬರ್ 18 ಬಂದು ಇನ್ನು ರಿಲೀಸ್ ಡೇಟ್ ಬಟ್ ಬಿಗ್ ಬಾಸ್ പോയാണ് നിങ്ങൾ മാത്രം സപ്പോർട്ട് ബിഗ് ബോസ് വിൻ ആപ്പിലേക്കാണ് 5 തിങ്കൾ ಅವಳಾണ് ಸೊ ಅಂಚ ಒಂಚೂರು ದುಂಬು ಬದಲಿತ್ತು ದೇವರ ದಯಟ್ಟು ಜೂನ್ 23 ಪಂಪನಂಚಿನ ಒಂದು ದಿನ 23 ಅನ್ನ ಆಕ್ಚುಯಲ್ ಲಕ್ಕಿ ನಂಬರ್ ಅವು ಅಡೇಗೆ ಕೂಡ್ದು ಬರ್ತೀನಿ ಗಿರಿಗಿಟ್ಲ 23ಕ್ಕೆ ರಿಲೀಸ್ ಆಗ್ತೀನಿ ಆಗಸ್ಟ್ 23ಕ್ಕೆ ಗಿರಿಗಿಟ್ದ ಸಕ್ಸಸ್ ಆಗಿಬೇಕು ನಂಗೆ ದಾದ ಮಲ್ಪುನು ಬನ್ನೋ ಒಂದು ತರೈಟ್ ಬರ್ತೀನಿ ಅಂಚಿನ ಒಂದು ಥಾಟ್ ಲವ್ ತೊಟ್ಟಿಗೂ ಒಂದು ಅಮ್ಮೆರ್ನ ಸೆಂಟಿಮೆಂಟ್ಸ್ ದಾದೊಂಡು ಮಗೆ ಅಮ್ಮೆರೆಗೋಸ್ಕರ ಆ ಲೆವೆಲ್ ಮುಟ್ಟ ಪೋಪೆ ಅಂತ ಬಂದ್ಪಂಚಿನ ಒಂಜಿ ಥ್ರೆಡ್ ಅಂತ ಬತ್ತೊಂದು ಒಂದು ಎಡ್ಡೆ ಅದ ತುಳುಂದು ಬಂದಾಗ ಓನ್ಲಿ ಕಾಮಿಡಿ ಅತ್ತ ಇದು ಒಟ್ಟಿಗೂ ಅದೆಲ್ಲ ತೂಯಿನಾಕ್ಲೆ ಒಂಜಿ ಅದೆಲ್ಲ ಟ್ರೀಟ್ಮೆಂಟ್ ಬೋರ್ಡ್ ಅಂತ ಬಂದ್ಪಂಚಿನ ವಿಷಯ ಒಂದು ಎಡ್ಡೆ ಸಬ್ಜೆಕ್ಟ್ ಮಲ್ತದ್ದು ಐಕ್ ಸ್ಕ್ರೀನ್ ಪ್ಲೇ ಆದಪ್ಪು ಡೈಲಾಗ್ ಆದಪ್ಪು ಎಲ್ಲ ಎಡ್ಡೆ ಶೇಪ್ ಕೊರಿಯ ಸೊ ಪ್ರಸನ್ನ ನಮ್ಮ ಈ ಸರ್ಕಸ್ದ ವಿಷಯ ಬಂದ್ಬಿಡ್ದಾಣ ಅವ್ರು ಏತೋ ಸಲ ಬಂದ್ರಂಡು ರಿಲೀಸ್ ಕಾಣು ಮಾರ ನನ್ನ ಕೂಡ ಕರೆಕ್ಷನ್ ಬನ್ನ ಅಂತ ಸ್ಕ್ರಿಪ್ಟ್ ಒಂದು 10 ಸಲ ನಮ್ಮ ಕರೆಕ್ಷನ್ಸ್ ಮಲ್ದ ಒಂದು 2 ತಿಂಗಳು ಅದು ಬೊಕ್ಕ ಕೊರೋನಾ ಬರ್ತೀನಿ ಅಂಚ ಗಂಜಾಲ್ ಮಲ್ತೀನಿ ಹೆಂಗ್ಲ ಸೊ ಗ್ಯಾಪ್ಡು ಸೊ ಅವು ಅದು ಸ್ಕ್ರಿಪ್ಟ್ ಅಂಚನೆ ಇರ್ತೀನಿ ಬೊಕ್ಕ ಕೂಡ ಗಂಜಾಲ್ ಅದು ಸ್ಕ್ರಿಪ್ಟ್ ಓಪನ್ ಆಗಿ ನಂಗೆ ಕಾಣಿಜಿ ನೆಟ್ಟೊಂದು ಬೇತೆ ಆಡ್ ಅಪ್ ಮಲ್ಬಿಡು ಕೂಡ ರಿವೈಸ್ ಆಂಡೆ ಸೊ ಕೂಡ ಅಂತ ಡಿಲ್ಯಾಂಡ್ ಕೂಡ ರಿವೈಸ್ ಮಲ್ತು ಒಂದು 5 ಸಲ ನೆಲಕಡು ರಿವೈಸ್ ಮಲ್ತದ ಏನು ಲಾಕ್ ಮಲ್ತೀನಿ ಅಂಚಿನ ಸ್ಕ್ರಿಪ್ಟ್ ಸೊ ಎಂಗ್ಲ ಸಿನಿಮಾದಾಯ ಜನಕ್ಕಳು ಬಂತ ಇಷ್ಟ ಆಪುಡು ಒಂದು ಒಂಜಿ ಕಾರಣದಾಯ ಅಂತ ಕೇಳಲು ಬಂಡ ಪ್ರೀ ಪ್ರೊಡಕ್ಷನ್ಗೆ ಮಸ್ತ್ ಟೈಮ್ ಕೊರ್ಬೋದು ಸ್ಕ್ರಿಪ್ಟ್ ಮಲ್ಪರ ಮಿನಿಮಮ್ ನಮ್ಮ ಒಂದು 5 ತಿಂಗಳು ಆಯ್ತು ಪಿರೋ ಪುಡಿರುವ ನಮ್ಮ ಅವು ಆಯ್ಬೇಕೈತೆ ಸಿನಿಮಾ ರೆಡಿ ಆಗ್ಬಿಟ್ಟಿಗೆ ನಮ್ಮ ಡೈರೆಕ್ಟ್ ಥಿಯೇಟರ್ ಕನ್ಪುಜ ಯಾನ್ ಮಲ್ತಿನ ಸಮ ಅದು ಎಂಕ್ಲೊಂಜಿ ಥಿಯೇಟರ್ಗೆ ಬರ್ಬೇಕು ತುಂಬು ಒಂದು 5 ಜನಕ್ಕೆ ತೋಜಾವ ಐತೆ ಈ ಸರ್ಕಸ್ ಸಿನಿಮಾಲ ಐತೆ ಕೆಲವರು ಬಂದಿರು ಮಸ್ತ್ ಪರ್ಫೆಕ್ಟ್ ಆದ ಪರ್ಫೆಕ್ಟ್ ಯಾರು ಸಾಧ್ಯ ಮಿಸ್ಟೇಕ್ಸ್ ಡೆಫಿನೆಟ್ಲಿ ಉಪ್ಪುಡು ಅದಾಗಂದ್ರೆ ನಮ್ಮ ಹೊರ ಒಂಜಿ ರೌಂಡ್ ಸ್ಕ್ರೀನಿಂಗ್ ದೀಪ 5 ಕರೆಕ್ಷನ್ಸ್ ಬರ್ಬಿಡು ಕುಡೊಂಜಿ ರೌಂಡ್ ದೀಪ 4 ರೌಂಡ್ ಸ್ಕ್ರೀನಿಂಗ್ ದೀದು ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಆಯ್ಬಕ್ಕ ಜನಗಳಿಗೆ ತೋಜಾವನಂಚಿನ ಬೇರೆ ಮಲ್ತ ಸೊ ಸರ್ಕಸ್ ಡೆಫಿನೆಟ್ಲಿ ನಿಖಲ್ 2 ಇಯರ್ ನಾಡ ಬಜೆಟ್ ವೈಸ್ ಆದಪ್ಪು ಬಜೆಟ್ ವೈಸ್ಲ ನಮ್ಮ ಗಿರಿಗಿಟ್ ಮಲ್ಪನಾಗ ಎಂಡ ಕಾಸು ಮಸ್ತ್ ಕಮ್ಮಿ ಇದ್ದೀನಿ ಸೊ ಮಸ್ತ್ ರಿಕ್ವೆಸ್ಟೆಡ್ ಮಾತ್ರ ಮಲ್ತದೆ ಲೊಕೇಶನ್ಸ್ ಆದಪ್ಪು ನಮ್ಮ ಪ್ರಾಪರ್ಟೀಸ್ ಆದಪ್ಪು ಜಾಸ್ತಿ ಮಲ್ಪರ ಆತ ಜನಗಳ ಬಟ್ ಸರ್ಕಸ್ ನಿಖಲ್ ಪ್ರತಿ ಫ್ರೇಮ್ ತೂನಾಗಲ್ಲ ಬಜೆಟ್ ತೋಜುಂಡು ಬಜೆಟ್ ಬಂದ ಪಕ್ಕಡ ಬಜೆಟ್ ಅದ್ದು ಆ ಸಿನಿಮಾ ರಿಚ್ ಆಯ್ರ ದಾದ ಮಾತ ಬೋರ್ಡು ಅవి ಮಾತ ಮಲ್ದ ಐದೊಟ್ಟಿಗೂ ನಮ್ಮ ಆರ್ಟಿಸ್ಟ್ ನಗಲು ಆ ನವೀನಣ್ಣೆ ಆದಪ್ಪು ಅರವಿಂದಣ್ಣೆ ಆದಪ್ಪು ಭೋಜಣ್ಣೆ ಆದಪ್ಪು ಪ್ರತಿ ಒರಿಯಲ್ಲ ಸೊ ಅವು ಎನ್ನ ಸಿನಿಮಾ ಅಂತ ಬಹುಶಃ ಯಾನು ಆ್ಯಕ್ಟ್ ಮಾಡ್ತೀನಿ ಅಂಚಿನ ಮಾತ ಸಿನಿಮಾ ಅಕ್ಕಲ ಒಂಜಿ ಟೈಮ್ ಸೆನ್ಸ್ ಆದಪ್ಪು ಅಗ್ಲು 6 ಗಂಟೆ ಅರವಿಂದಣ್ಣೆ ಅಂತ 7 ಗಂಟೆ ಬಂದ ಎಂಕ್ಲೆ ಪೊಡಿಗೆ ಅಪ್ಪನಾರೆ 7 ಗಂಟೆ ಬಂತ ಎಂಗ್ಲ ಬಂಡ 7 ಗಂಟೆಗೆ ಉಪ್ಪೇರು ಸೊ ನವೀನಣ್ಣೆ ರಾತ್ರಿ ಎನ್ನೋರ್ಮ ಅಲ್ಲ ಎಂಕ್ಲೊಂಜ ನವೀನಣ್ಣ ಪ್ಲೀಸ್ ಒಂಜಿ ಸೀನ್ ಮುಗಿಬ ಅಂದ ಪಾಪ 10 ಗಂಟೆ 11 ಗಂಟೆ ಮುಟ್ಟಲ್ಲ ಸಪೋರ್ಟ್ ಮಾಡ್ತೀನಿ ಉಂಡು ಅರವಿಂದಣ್ಣೆ ಗಿತ್ತಲ ನೆನಪುಡು ಒಂಜಿ ಸೀನ್ ರಾತ್ರಿ ಯಾರಿಗೆ ಆಟ ಇತ್ತನಿಗೆ ಆಟ ಇದ್ದು ನಿದ್ರೆ ಇಜ್ಜಿ ಅವ್ರು ಯಾರು ಫೋನಾಗ ಇಂಚ ತೂಗೊಂದು ಪೇರು ಟಕ್ಕ ಬತ್ತದ ಶಾರ್ಟ್ ಎತ್ತೊಂದಿತ್ತೀರ ಅವು ಆ ಸೀನ್ ಇತ್ತ ತೂನಾಗಲ್ಲ ಬುಡಾರ ಆ ನಿದ್ರೆಡ್ಲ ಇಂಚ ಆ್ಯಕ್ಟ್ ಮಲ್ದಿರು ನಾವು ಅಕ್ಕಲ ಆಯ್ಕೆ ಲೆಜೆಂಡ್ಸ್ ಪನ್ಪುನಾಗ್ಲೇನೆ ಸೊ ಭೋಜಣ್ಣ ಒಂಜಿ ಬೇತೆನೆ ಟೈಪ್ ಕ್ಯಾರೆಕ್ಟರ್ ಓಲ ಕ್ಯಾರೆಕ್ಟರ್ ರಿವೀಲ್ ಮಾಡ್ತಾರೆ ಪೋಪುಜಿ ಈತ ಪರಿಸ್ಥಿತಿ ಎಂಚುಂಡು ಬಂಡ ಸಿನಿಮಾ ನಿಕ್ಲೇನು ಗೊತ್ತೊಂದು ತುಳುಂದು ಕನ್ನಡದ ಸಿನಿಮಾ ಐತೆ ಹಿಟ್ ಆಪನ್ ಭಾರಿ ಬಂಗೊಂಡು ಜನಗಳಿಗೆ ರೀಚ್ ಮಲ್ಪರ ಏತ್ ಸಿನಿಮಾ ಬತ್ತಿಲ್ಲ ಏತ್ ಖರ್ಚು ಮಲ್ತಿಲ್ಲ ರೀಚ್ ಆವೊಂದಿಜ್ಜಿ ಸೊ ತುಳು ಅಂತ ಇದು ಗಿರಿಗಿಟ್ಟು ಹಿಟ್ ಆಂಡ್ ಅವಾಯ್ಬಕ ಹಿಟ್ ಆತೀನಿ ರಾಜ್ ಸೌಂಡ್ಸ್ ಮಾತ್ರ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಅವಾಯ್ಬಕ ಎತ್ತಿನ ತುಳುತ ನಾರ್ಮಲ್ ಆಡಿಯನ್ಸ್ ದಾದೊಂಡು ಥಿಯೇಟರ್ಗೆ ಬೈದಿಜರು ಟು ಬಿ ಹಾನೆಸ್ಟ್ ಒಳ್ಳೆ ಸಿನಿಮಾಗಳ ಸೊ ಅಂಚಾದ ನಮ್ಮ ಈ ಸಲದ ನಮ್ಮ ಪ್ರಾಡಕ್ಟ್ ಎಡ್ಡೆ ಮಲ್ದ ಧೈರ್ಯ ಉಂಡು ಸೆಂಚಿನೆಲ್ಲ ವಿಭಿನ್ನವಾದ ಪ್ರಯತ್ನ ಮಲ್ಪೋಡು ಜನಗಳಿಗೆ ಧೈರ್ಯ ಬರೋಡು ಸಿನಿಮಾಗೂ ಕೂಡ ದುಮ್ಮದಲೆಗ ಬರ್ಪುಲೆಗ ಆವಡು ಸೊ ಐಗೆಂಗ್ಲ ದುಮ್ಮ ಮಾತೊಂಜಿ 2 ದಿನ ದುಮ್ಮ ಪ್ರೀಮಿಯರ್ ಶೋ ದಿವೊಂದಿದ್ದ ಬಟ್ ಈ ಸಲದ ಮಲ್ತು ಬಂಡ ಪ್ರೀಮಿಯರ್ ಶೋನೇ ಒಂದು ಮಾರ್ಕೆಟಿಂಗ್ ಸ್ಟ್ರಾಟಜಿ ಮಲ್ತೊಂಡ ಬಂಡ ಜನಗಳಿಗೆ
ಪ್ರಮೋಷನ್ ಮಲ್ತದೆ ಸಿನಿಮಾಗೆ ಲೆಪ್ಪು ಹಿಡ್ದಿಲ್ಲ ಸಿನಿಮಾನೇ ತೋಜಾದ ಪ್ರಮೋಷನ್ ಮಲ್ಪುಗ ಅಂದೆ ಬಟ್ ಒಂಜಿ ಪ್ರಯತ್ನ ಮಲ್ದ ಓಕೆ ಸಪೋರ್ಟ್ ದಿಕ್ಕು ದುಬೈ ಎಂಗ್ಲೆಗ್ ಬಂಗಾಂಡೆ ಆ್ಯಕ್ಚುಲಿ ವ್ಯಾಗ್ ಬಂಡ ಸಿನಿಮಾ ರಿವ್ಯೂ ಗೊತ್ತಿದ್ದಾನೆ ಇರಗಿಲ್ಲ ಎಂಗ್ಲೊಂಜಿ ಒಂಜರ ಸಾರಜ್ ಅಂತ ಪ್ಲಾನ್ ಬಾರ್ದಿದ್ದ ಭಾರಿ ಬಂಗಾಂಡು ಬಡ ಸಪೋರ್ಟ್ ಮಲ್ತೀರಿ ಡೆಫಿನೆಟ್ಲಿ ಬಟ್ ಕೆಲವರಿಗೆ ಗೊತ್ತಿದ್ದಾಂಡು ನಮ್ಮ ಅಕ್ಲನ್ ಮೇಕ್ಲನ್ ಮದ್ದ ಯಾನೇ ಪರ್ಸನಲ್ ಕಾಲ್ ಮಲ್ತಿದ್ದು ಇವಾಗ ಲಾಸ್ಟ್ಗೆ ಎಡ್ಡೆ ಸಪೋರ್ಟ್ ಮಲ್ತೀರಿ ನಮ್ಮ ಹೈಪ್ ಮಾತು ತೂದು ಅಲ್ಪಡ್ದಾದ ರೆಸ್ಪಾನ್ಸ್ ಬರ್ತೀನಿ ದುಬೈದ ಅವು ಏತ್ತು ಮಲ್ಲ ಮಟ್ಟಿನ ಹೆಲ್ಪ್ ಮಾಡ್ಬಂಡ ಮಸ್ಕತ್ ನಮ್ಮ ಮೂಜಿ ಶೋ ಪ್ಲಾನ್ ಮಲ್ತಿದ್ದ ಆಜಿ ಶೋ ಮಲ್ತ ಸೋಲ್ಡ್ ಔಟ್ 2 ದಿನಕ್ಕೆ ದುಂಬೆ ಕತಾರಡ್ ಫಾರ್ ದ ಫಸ್ಟ್ ಟೈಮ್ ಒಂದು ತುಳು ಸಿನಿಮಾ ಒಂದು 700 ಜನ ಒಂದೇ ದಿನ ತೂಪುನು ಇವಾಗ 23 ಕುಡಾಕಲ್ ಶೋ ಬಾಳೊಂದುಲ್ಲೇರು 500 ಜನದ ಅರೆ ನಮ್ಮ ಪೋಂದುಲ್ಲೇರು ಕತಾರಿಗೆಲ್ಲ ಅಂಜಿ ಬೆಹರೆಂಡ್ ಮಲ್ತ ಪೂನೆಡ್ ಮಲ್ತ ಅಮೇರಿಕಡ್ ಪ್ರೀಮಿಯರ್ ಶೋ ಮಲ್ತ ಆಸ್ಟ್ರೇಲಿಯಾಡ್ ಮಲ್ತ ಕೆನಡಾಡ್ ಮಲ್ತ ಕೂಡ ಈ ವೀಕೆಂಡ್ಗೆ ಕೂಡ ಆಸ್ಟ್ರೇಲಿಯಾಡ್ ರಿಲೀಸ್ ಆವೊಂದುಂಡು ಸಿಡ್ನಿಡ್ ರಿಲೀಸ್ ಆವೊಂದುಂಡು ಮುಪ್ಪಗು ಸೊ ಓವರಾಲ್ ಅದು ಒಂಜಿ ತುಳು ಸಿನಿಮಾ ಒಂಜಿ ಬಿಗ್ ಬಾಸ್ಗೆ ಪೋಪ್ನಿಗೆ ತುಂಬ ಪ್ಲಾನ್ ಮಲ್ದಿನ ಒಂದು ಮಾತು ಸರ್ಕಸ್ ನಾರ್ಮಲ್ ಹತ್ತು ಇದು ಒಂಜಿ ನೆಕ್ಸ್ಟ್ ಲೆವೆಲ್ ರೀಚ್ ಆವಡು ಬರ್ಪುನಂಚಿನ ಬೇತ ಸಿನಿಮಾ ಮನ್ಪುನಕ್ಲಿಗ್ಲ ಒಂಚೂರು ಮಾರ್ಕೆಟ್ ಉಂಡು ಒಂದು ಗೊತ್ತಾವಡು ಇಂತ ಫಾರ್ ಎಕ್ಸಾಂಪಲ್ ಗಿರ್ಗಿಟ್ ಬಂದಾಗ ಎಂಗ್ಲ ಬ್ಯಾಂಗ್ಳೂರು ನಮ್ಮ ಜಾಸ್ತಿ ಹಾಲಿಡ್ ಮಾತ್ರ ಸಿನಿಮಾ ರಿಲೀಸ್ ಮಲ್ತೊಂದಿರ್ತೀನಿ ಎಂಗೆಲ್ಲ ಪ್ಲಾನ್ ಮಾಡೋದಿದ್ರೆ ಹಾಲಿಡ್ ರಿಲೀಸ್ ಮಲ್ಪುಗ ಅಂದು ಅವಾಗ ಜಯಣ್ಣ ನಂಗೆ ಸಪೋರ್ಟ್ ಮಾಡ್ದು ರಿಷಬ್ ಶೆಟ್ಟರ್ನ ಹತ್ರ ಜಯಣ್ಣ ಸಪೋರ್ಟ್ ಮಾಡ್ದು 9 ಶೋ ಕೊರಿಯರು ಅಪ್ಪಾಗ ತುಳು ಸಿನಿಮಾ ಪ್ರೇಮಿ ವಾನವನೇ ಹಿಟ್ ಮಾಡ್ತಿರ್ ಬಂಡ 5 ಶೋ ಹೋದು ಅವು ಸೋಲ್ಡ್ ಔಟ್ ಆದ ನೆಕ್ಸ್ಟ್ ಡೇ 21 ಶೋ ಕೊರಿಯರು ಐತೆ ನೆಕ್ಸ್ಟ್ ಡೇ 21 ಶೋ ಕೊರಿಯರು ಒಂದು ತುಳು ಸಿನಿಮಾಗೆ ಬ್ಯಾಂಗ್ಳೂರು ಆ ಗಿರಿಗಿಟ್ಟಿದ ಹತ್ರ ಇತ್ತ ಪ್ರತಿ ತುಳು ಸಿನಿಮಾಲ ಫಸ್ಟಿಗೆ ಮಲ್ಟಿಪ್ಲೆಕ್ಸ್ ಶೋ ಕೊಡ್ಬೋದು ಮಿನಿಮಮ್ 10 ಶೋ ಎಲ್ಲ ಕೊಡೋದಿಲ್ಲ ಸೊ ಅಂಚಿನದಾದೆಲ್ಲ ಕೊಡೊಂದು ಹೆಲ್ಪ್ ಈ ಸರ್ಕಸ್ ಹಿಡಿದಾದ್ರೆ ನಮ್ಮ ಇಂಡಸ್ಟ್ರಿಗೆ ಆವಡು ನಮ್ಮ ಪ್ರಯತ್ನ ಬೈದ ಇತ್ತು ಒಡೆಮುಟ ಖುಷಿ ಆಪನ್ ಪಂಡಿತ ಆಲ್ಮೋಸ್ಟ್ ಪ್ರೀಮಿಯರ್ ಸೂಪರ್ ಡೂಪರ್ ಸಕ್ಸಸ್ ಆತು ನಿತ್ತೆ ನಿಯರ್ಲಿ 51 ಶೋ ಮಲ್ತ ನಮ್ಮ ಪ್ರೀಮಿಯರ್ ರಿಲೀಸ್ಗೂ ತುಂಬು 10,000 ಜಾಸ್ತಿ ಜನ ಆಲ್ರೆಡಿ ತೂದಾಂಡ್ ಸಿನಿಮಾನ ಸೊ ಆಯ್ತಾ ರಿವ್ಯೂಸ್ ಬತ್ತದಾಂಡ್ ಸೊ ಇತ್ತ ಎಲ್ಲಂಜಿ 23 ನಮ್ಮ ಬಿಗ್ಗೆಸ್ಟ್ ರಿಲೀಸ್ ಟ್ರೈ ಮಲ್ತೊಂದಿಲ್ಲ ನಮ್ಮ ಕರಾವಳಿದ 14 ಸೆಂಟರ್ ದುಬೈಡ್ ಆಲ್ರೆಡಿ ಇತ್ತೆ ಕನ್ಫರ್ಮ್ ಆಂಡ್ 14 ಸೆಂಟರ್ ದುಬೈಡೆ ರಿಲೀಸ್ ಆವೊಂದುಂಡು ಮಸ್ಕತ್ ರಿಲೀಸ್ ಆವೊಂದುಂಡು ಕತಾರಡ್ ರಿಲೀಸ್ ಆವೊಂದುಂಡು ಟೋಟಲ್ ನಮ್ಮೊಂಜಿ 35 ಇತ್ತು ಆಲ್ರೆಡಿ ಕನ್ಫರ್ಮ್ ಆತನು ನಮ್ಮೊಂಜಿ 50ಗೆ ಟಾರ್ಗೆಟ್ ದಿವೊಂದಿಲ್ಲ ಒಂದು ಬಿಗ್ಗೆಸ್ಟ್ ತುಳು ರಿಲೀಸ್ ಆವೋಡು ಒಂದು ಬ್ಯಾಂಗ್ಳೂರು ಮಾತ್ರ ನಮ್ಮ ಬ್ಯಾಂಗ್ಳೂರು ಇದು ನೆಕ್ಸ್ಟ್ ವೀಕ್ ಡೆಫಿನೆಟ್ಲಿ 50 ಮಿತ್ತು ಬೋಪುಂಡು ಯಾಕಂದ್ರೆ ಬ್ಯಾಂಗ್ಳೂರು ಒಂಜೇ ಕನ್ಸರ್ನ್ ದಾದ ಒಂದು ಎಡ್ಡೆ ಮಾರ್ಕೆಟ್ ಅಲ್ಪ ಉಂಡು ಐನ್ ನಲ್ಲ ಎಡ್ಡೆ ಮಲ್ಪೋಡು ಒಂಚೂರು ಕಾನ್ಸಂಟ್ರೇಷನ್ ಮಲ್ಪೋಡು ಸೊ ಅಂಚಾದ ನಮ್ಮ 30ಗೆ ರಿಲೀಸ್ ಮಲ್ಪುಗ ಅಂದಿಲ್ಲ ಬ್ಯಾಂಗ್ಳೂರು ಬಾಕಿದ ಮಾತಾದಿಕ್ಕಿಡ್ಲ 23ಗೆ ರಿಲೀಸ್ ಮಲ್ಪುಗ ಅಂದಿಲ್ಲ ಓವರ್ ಆಲ್ 50 ಮಿತ್ತು ಸೆಂಟರ್ಸ್ ನಮ್ಮ ರಿಲೀಸ್ ಮಲ್ತಂದಿಲ್ಲ ಒಂದು ತುಳು ಸಿನಿಮಾಗೆ ಒಂದು 13-14 ಎನ್ನೊಂದಿತ್ತ ನಮ್ಮ ಬಟ್ಟಿದ್ದ 50 ಮಿತ್ತು ಸೆಂಟರ್ ನಮ್ಮ ಮಲ್ತಂದಿಲ್ಲ ಬಂಡ ಅವು ನಮ್ಮ ಸಾಧನೆ ಅತ್ತು ಅವು ತುಳು ಭಾಷೆದ ತುಳು ಸಿನಿಮಾ ರಂಗದ ಮಾತು ಇದು ವರ್ಷದ ಬಂಗಬತ್ತಿನ ಒಂದು ಸಾಧನೆ ಅಂತ ಬಂದ್ರೆ ಇಷ್ಟಪಡುತ್ತೆ ಬಗದಾದ ಅನ್ಬುನು ಅದೇ ಒಂದು ಎಡ್ಡೆ ಸಿನಿಮಾ ಎಡ್ಡೆ ಆತನು ಇತ್ತ ಕಮೆಂಟ್ಸ್ ಬರೋದು ಬಟ್ ಎಲ್ಲ ಜನಕ್ಕೆ ತೂಯಿ ಬೊಕ್ಕ ಜನಕ್ಕೂ ಇತ್ತ ಸೆಮಿಫೈನಲ್ ಆಯ್ತು ಇತ್ತ ಪ್ರೀಮಿಯರ್ ಮಾತ ಮಲ್ಲ ಮಟ್ಟದ ಇಟ್ಟಾಂಡೆ ಕುಡ್ಲಾಡು ಮುರಣಿ 4,000 ಮಿತ್ತು ಜನ ತೂಯರು ಒಂಜಿ ದಿನ ಪ್ರೀಮಿಯರ್ ಶೋ ಬಂದ ಅವ್ರು ರೆಕಾರ್ಡ್ ಆ್ಯಕ್ಚುಲಿ ಇಡ ಮುಟ್ಟದ ಅವು ಮತ್ತು ಆತನ ಬಟ್ ಎಂಕ್ಲೆಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಎಲ್ಲ ಫೈನಲ್ ಜೂನ್ 23 ದಾದ ಫೈನಲ್ಸ್ ಆಗ್ಬಿಡು ಅವು ಎಂಗ್ಲೆಗೆ ಮಲ್ಲ ಸ್ಯಾಟಿಸ್ಫ್ಯಾಕ್ಷನ್ ಕೊರ್ಬಿಡು ಆನಿ ಮಾತೆಲ್ಲ ಬರೋಡು ಎಂಗ್ಲೆ ಈತ್ ಎಫರ್ಟ್ ಬಾರ್ದು ಈತ್ ಸಮಯ 1.5 ವರ್ಷ ಕೊಡ್ತಾ ಈ ಸಿನಿಮಾಗೆ ಬಿಗ್ ಬಾಸ್ ಪೋಪ್ನಿಗೆ ತುಂಬ ನಂಗೆ ಮಲ್ಲ ಕನಾದಿದ್ದೀನಿ ಬತ್ತಿ ಬಗ್ಗೆ ಸುಮಾರು ಜನ ಪಂಡಿರಿ ಇತ್ತ ಕನ್ನಡವಾದ ಮಲ್ಪುನ ಟೈಮ್ ಮಾರ ನಾನು ಕೊಡೊಂಜಿ ಬಿಗ್ ಬಾಸ್ ಬರ್ತಾನೆ ಕೊಡೊಂಜಿ ಬಿಗ್ ಬಾಸ್ ವಿನ್ನರ್ ಬರ್ಬೇರು ಕನ್ನಡ ಮಾತು ಇತ್ತನೇ ಮಲ್ಪು ಸರ್ಕಸ್ ಐತಾತಿಗೆ ಒಂಚೂರು ರಿಲೀಸ್ ಮಲ್ಪುಂದು ಬಟ್ ಯಾನು ಅಂಚ ಮಲ್ದಿದ್ದೆ ಯಾಕೆ ನಿಂಗೆ ಹಬ್ಬ ಕನೆಯಿತು ನೀನು ತುಳು ಲ್ಯಾಂಗ್ವೇಜ್ ಎಡ್ಡೆ ಸಿನಿಮಾನ ಎಡ್ಡೆ ರೀಚ್ ಮಲ್ಪೋಡು ಒಂದು ಸೊ ಇತ್ತೆಲ್ಲ ಆ ಕನ ಅಂಚೆನೇ ಉಂಡು ಸೊ ಅಂಚದ ಐನು ಮಲ್ತದೆ ಬೊಕ್ಕ ಬೇತೆ ಮಾತ ಮಲ್ಪುಗ ಅಂದು ನಿಕ್ಲ ಮಾತಾಡಲ್ಲ ಸಪೋರ್ಟ್ ಪಡೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಎಸ್ ಪ್ರೀಮಿಯರ್ ಶೋ ಪಂಡ ನಮ್ಮ ಪೂರ ಪ್ರೀಮಿಯರ್ ಶೋ ಪಂಡ ಫ್ರೀ ಶೋ ಈಗಲೇ ಎಂಚ ಕಾನ್ಸೆಪ್ಟ್ ಪ್ರೀಮಿಯರ್ ಶೋ ಪಂಡ ಪ್ರೀಮಿಯರ್ ಶೋ ಪಂಡ ಡೆಫಿನೆಟ್ಲಿ ಪೇಯ್ಡ್ ಪ್ರೀಮಿಯರ್ ಶೋ ಇತ್ತು ಅಂದ ಬಟ್ ಎಂಚ ಇದೆ ಪಿಕ್ಚರ್ದ ಕಾಸು ಅರ್ಥವೇನಿ ಬರ್ತಲ್ಲ ಅಂತ ಸೊ ಕಲೆಕ್ಷನ್ ವೈಸ್ ಬಂಡ ಇದಕ್ಕೆ ದುಬೈ ರಿಲೀಸ್ ಮಲ್ಪುಂಡು ಬೇಡ ಖರ್ಚು ಆತೆ ಉಂಡು ಸರ್ ಇದು ಅವಳು ಅಲ್ಪ ಸೆನ್ಸರ್ ಆವಡು ಅಲ್ಪ ರಿಲೀಸ್ ದ ಫಾರ್ಮ್ಯಾಲಿಟೀಸ್ ಉಂಡು ಇವಾಗ ಅಲ್ಪದ ನಾರ್ಮಲ್ ಥಿಯೇಟರ್ ಪ್ರೈಸ್ ಉಂಡು ಅವೇ ಮಿನಿಮಮ್ 35 ಬಂಡ ಮುಲ್ಪದ ಆಲ್ಮೋಸ್ಟ್ 500 ರೂಪಾಯಿ ಅಂಡ್ ಸೊ ಆತಜಿಂದ ಅಲ್ಲ ಬಂದ್ಬುಜಿ ಬಟ್ ಆಯ್ತಾ ಕ್ಲಿಯರ್ ಐಡಿಯಾ ಒಂಚೂರು ದಿನ ರೂಪಾಯಿ ಅನ್ನ ಥ್ಯಾಂಕ್ ಯು ಸೊ ಮಚ್ ಹಾಂ
ಅಡ್ವೈಸ್ ಏನು ಒಂಜೇ ಬಂದ್ಬಿಡು ಸರ್, ಒಂಜಿ ದಾದ ಪಂಡ ಫಸ್ಟ್ ಪ್ರೊಡ್ಯೂಸರ್ ಆವಡು ಡೈರೆಕ್ಟರ್ ಆವಡು ಮಾರ್ಕೆಟ್ ಅಂತ ಅರ್ಥ ಮಾಡ್ತು ನೋಡು ಸರ್. ದಾಕ್ ಮಾಡಿ ಕೆಲವರು ಇತ್ತು ನಾನು ರೀಸೆಂಟ್ಲಿ ಇತ್ತು ನಮ್ಮ ಸಿನಿಮಾ ರಿಲೀಸ್ ಮಲ್ಪರೆ ಮೂಜಿ ತಿಂಗಳು ತುಂಬ ಅನೌನ್ಸ್ ಮಾಡ್ದೆ ನಮ್ಮ. ದಾಕ್ ಮಾಡಿ ನಂಗೆ ಗೊತ್ತುಂಡು ನಮ್ಮ ಆತು ಕೆಪಾಸಿಟಿ ಇಜ್ಜಿ ಒಂಜಿ ತಿಂಗಳು ಅನೌನ್ಸ್ ಮಾಡ್ತಿದ್ದು ಆತು ರೀಚ್ ಆದ ಆತು ಬಜೆಟ್ ಪಾಡ್ದು. ಬಟ್ ಸ್ಟಿಲ್ ಬಜೆಟ್ ಇತ್ತು ನಮ್ಮ ಜಾಸ್ತಿ ಪಾಡೋದಿಲ್ಲ ಪ್ರಮೋಷನ್ಗೆ. ಆಂಡ ಸಡನ್ ರಿಲೀಸ್ ದ ಪ್ಲಾನ್ ಮಲ್ಪೇರು ಇದನ್ನು ಯಾನು ಜೂನ್ 23 ಪಂಡಿ ಬೊಕ್ಕಲ್ಲ 2-3 ಸಿನಿಮಾ ಪಡಬಡ ಅಂತ ಬತ್ತೇರಾಗಲ್ಲ. ಯಾನ್ ರಿಕ್ವೆಸ್ಟ್ಲ ಮಲ್ದಾಗಲ್ಲ ನಿಕ್ಲು ಇಂಚ ಮಾತಾಡ್ರೆ ಇಂಚ ನಿಕ್ಲಿಗೆ ಶೋರ್ಲಿ ಗೊತ್ತುಂಡು ನೆಕ್ಸ್ಟ್ ಸಿನಿಮಾ ಉಂಡು. ಕೆಲವು ಸಿನಿಮಾದಾಗಲಂತೂ ನೆಕ್ಸ್ಟ್ ವೀಕ್ ರಿಲೀಸ್ ಉಂಡು ಅಂತ ಗೊತ್ತಿದ್ದಲ್ಲ ಬತ್ತೇರು. ಯಾನ್ ಬಂದ್ಪುನು ಯಾರು ಅಕ್ಲೆಗ್ಲ ಪಂತ ತುಲೆ ನಮ್ಮ ಸಿನಿಮಾ ಮಲ್ಪುನಾಗ 1 ವರ್ಷ ಕಾಪ 1 ವರ್ಷ ಕಾಪ ರಿಲೀಸ್ ಮಲ್ಪುನಾಗ 1 ತಿಂಗಳು ಕಾಪಲೆ 2 ತಿಂಗಳು ಕಾಪಲೆ ಸಿನಿಮಾದ ಕಾಸು ಬರ್ಪುನ ರಿಲೀಸ್ ಇದೆ ಸಿನಿಮಾ ಶೂಟ್ ಮಲ್ತರ ಕಾಸು ಬರ್ಪುಜಿ. ಆ್ಯಂಡ್ ರಿಕ್ವೆಸ್ಟ್ ಮಲ್ಪುನಾಗನೇ ಕರೆಕ್ಟ್ ಪ್ಲ್ಯಾನ್ ಮಂತುಲ್ಲೆ ರೀಚ್ ಆಯ್ರೆ ಟ್ರೈ ಮಂತುಲ್ಲೆ ಸ್ಕ್ರಿಪ್ಟ್ಗೆ ಟೈಮ್ ಕೊರಲೆ ఒక ರಿಲೀಸ್ ಪ್ಲಾನ್ ಕರೆಕ್ಟ್ ಮಂತುಲ್ಲೆ. ಈಗ ಒಂದೇ 2 ವಾರ 3 ವಾರ ತುಂಬ ಅನೌನ್ಸ್ ಮಾಡಿದ್ರೆ ಜನ ಬರೋಡು ಬಣ್ಣ ಜನಕ್ಕೂಲಿಂದ ದೂರದಲ್ಲ ಪ್ರಯೋಜನ ಇದೆ. ಆಗ ಜನಕ್ಕೂಲಿಗೆಲ್ಲ ಧೈರ್ಯ ಬರೋಡಿದೆ ಈತ ಸಿನಿಮಾ ಬಂದಾಗ ಜನಕ್ಕೂಲಿ ಕಾನ್ಫಿಡೆನ್ಸ್ ಕೊರ್ಪುನಂಚ ಪ್ರಮೋಷನ್ ಮನ್ಪುಲೇನೆ ಅನ್ನೋ ರಿಕ್ವೆಸ್ಟ್ ಮಂತಲ್ಲ. ಫೇಮ್ ಒಂಚೂರು ಹೆಲ್ಪ್ ಆಂಡ ಡೆಫಿನೆಟ್ಲಿ ಆಂಡ್ ಸರ್ ಡೆಫಿನೆಟ್ಲಿ ಆಂಡ್ ಯಾಕೆ ಬಂಡ ಇದೇನು ದುಬೈಡು ಯಾನ್ ಆ್ಯಕ್ಚುಲಿ ಮೂಲಿತ್ತೆ ಯಾನು ಬಿಗ್ ಬಾಸ್ ಆಯ್ಪೆಟ್ಟಿಗೆ ದುಬೈಗೆ ಬೋದಿತ್ತೆ. ದುಬೈಡ್ ಕೆಲವು ರೆಸ್ಟೋರೆಂಟಿಗೆ ಬೋಯ ಗೆಸ್ಟ್ ಆದ ಕೆಲವ್ರನ್ನ ಮೀಟ್ ಆಯ ಅದು ಮತ್ತೆ ಇನ್ವೈಟ್ ಮಲ್ದಿತ್ತು. ಬಟ್ ಯಾನ ಇಡೇ ಬರ್ತದೆ ಎನ್ನ ಪ್ರೀಮಿಯರ್ ಶೋ ಒಂದು ಕಾಲ್ ಮಲ್ಪುನಾಗ ಅಲ್ಪ ಒಂಜಿ ಫಿಶರ್ಮನ್ ಹಬ್ಬದಾರುಲ್ಲೇರು ಆ 100 ಟಿಕೆಟ್ ದೊತ್ತೊಂಡಿರ ಅನ್ನೋದು ಕುಡೋರಿ 100 ಟಿಕೆಟ್ ದೊತ್ತೊಂಡಿರು ಕುಡೋರಿ ಒಂದು 50 ಟಿಕೆಟ್ ಹೆಂಗೆ ಕೊರ್ಲಿ ಅಂತ ಬಂದಿರಿ. ಎನ್ನ ಫ್ರೆಂಡ್ಸ್ನಾಗ ಮಾತ 50 ಟಿಕೆಟ್ 30 ಟಿಕೆಟ್ ಕೆಲವರು ಏನೋ ಗುರ್ತೇಜನಕಲ್ಲ ತುಳು ಭಾಷೆ ಬರೋದಿನಕಲ್ಲ ಅಕ್ಕಲ್ಲ ಇನಿಷಿಯೇಟಿವ್ ತೆತ್ತೊಂಡಿರು ಹೆಂಗೆ 100 ಟಿಕೆಟ್ ಇದೆ ಸೇಲ್ ಮಾಡ್ಬೋದು ಕೊರ್ಬ. ಸೊ ಇಂಚ ಮಾತಾಡ ಬಕ್ ಓಲ್ಲೈತೆ ದುಮ್ಮಲ ಸಪೋರ್ಟ್ ಇತ್ತು ನಿಜ ತುಳು ಸಿನಿಮಾ ಸಪೋರ್ಟ್ ತಿಕ್ಕೊಂಡು. ಬಟ್ ಇತ್ತೆ ಒಂಚೂರು ಜಾಸ್ತಿ ಕಾನ್ಫಿಡೆನ್ಸ್ ಬರ್ಪುಣಾಗ್ಲಿ ಯಾನೊಂಚೂರು ಮಲ್ಲ ರೀಚ್ ಮಲ್ಪರ ಯಾವ ಒಂದು ಬಿಗ್ ಬಾಸ್ ಮಸ್ತ್ ಹೆಲ್ಪ್ ಅನ್ಸಲ್. ಇದು ಬ್ಯಾಂಗ್ಳೂರು ವೈಸ್ಲ ಇದು ನಮ್ಮ ಮಾರ್ಕೆಟ್ ಬಿಡ್ದು ಅವ್ರು ಮಾತ್ರ ಇದು ಥಿಯೇಟರ್ ಈಸಿ ತಿಕ್ಕೊಂಡು ನಾಡ ಅವಳ ಒಂದು ಕಾರಣ ಸರ್. ಇದು ಸರ್ ಆ್ಯಕ್ಚುಲಿ ಒಂದು ಸರ್ಕಸ್ ಎಂಕ್ಲ ಪ್ರಮೋಷನ್ ಸರ್ಕಸ್ ಅಂತ ಬತ್ತೊಂದು ಮಂತೊಂದಿಲ್ಲ. ಬಟ್ ಒಂದು ಲೈಫ್ ದ ಸರ್ಕಸ್ ಸರ್. ಸರ್ಕಸ್ ಕಂಪನಿದ ದಾಲೆಜ್ಜಿ ನಮ್ಮ ಜೀವನನೇ ಒಂದು ಸರ್ಕಸ್ ಆ ಜೀವನ ಬರ್ಪುನಂಚಿನ ಸರ್ಕಸ್ ದಾದ ಮಾತ ಆಪುಂಡು ಒಂದು ಹೀರೋನ ಲೈಫ್ ಬರ್ಪುನಂಚಿನ ಸರ್ಕಸ್ ಆ ಸಕ್ಸಸ್ ಕಾದು ಸರ್ಕಸ್ ಮಲ್ಪೆ ಆ ಸರ್ಕಸ್ ಮಾತ್ರ. ಸರ್ಕಸ್ 4 ಆಡ್ದ ಉಪ್ಪುನು ನೀ ರೆಡ್ ಆಡ್ದ ಪ್ರಾಣಿಲು ಕುಂದೇಶ್ವರ. ಎಸ್ ಬಜೆಟ್ ಡೆಫಿನೆಟ್ಲಿ ಎಂಗ್ಲಿಂದ ಓವರ್ ಆಲ್ ಬಜೆಟ್ ತೂನಾಗ ಮಾತ ಸೇರ್ಪನಾಗ ಲೆಕ್ಕ ಒಂದು 1.3 ಮುಟ್ಟ ಪೋಪುಂಡು ಸರ್. 1,30,00,000 ಮುಟ್ಟ ಪೋ ದಾಯಕ್ ಬಂದಿದ್ದೆ ಬೇತೆ ಕಂಟ್ರಿ ಮಾತ್ರ ರಿಲೀಸ್ ಮಾಡ್ಪಾಗ ಐತ ಖರ್ಚು ಮಾತ್ರ ಉಂಡು. ಬಟ್ ಯಾನು ಒಂದು ಗರ್ವಡ್ ಪನಲಿ ಸರ್ ಏನ ಸಿನಿಮಾ ನಿಖಲ್ ತೂನಾಗ ಓವರ್ ಆಲ್ ಒಂಜಿ ಆಜಿಪದ ಸಿನಿಮಾ. ಬಟ್ ಯಾನು ಒಂಜಿ 30 ಮಲ್ದೆ ಅಂತ ಪನ್ಪ ಸರ್ ಬಣ್ಣ ಇನ್ಕ್ಲೂಡಿಂಗ್ ಇದು ಬೇತೆ ದಿಕ್ಕಿಟ್ಟು ರಿಲೀಸ್ ಮಾಡ್ಪಾಗ ಐತ ಖರ್ಚು ಉಂಡು ಅಡೊಂದು ಬರ್ಪುಂಡು ಅವು ಬೇತೆ ವಿಷಯ ಆ ಖರ್ಚು ಮಾತ್ರ ಸೇರೋಣ ಡೆಫಿನೆಟ್ಲಿ 1.3 ಆಪುಂಡು ಸರ್. ಎಸ್ ಅದೊಂದು ಯಾ ಓಕೆ ಅಂಜನೆ ಡಿಸ್ಟ್ರಿಬ್ಯೂಟರ್ ಇದೆಲ್ಲ ಬಂದ್ಬಿಡಿ ಪ್ಲೀಸ್. ಮಾತಾಡಲು ನಮಸ್ತೆ. ಸರ್ಕಸ್ ಮೂವಿ ಇತ್ತು ಟೋಟಲ್ ಅದು ರೂಪೇಶ್ ಪಲ್ಲೆಕ್ಕನೆ ಸೆಕೆಂಡ್ ವೀಕ್ ಆಗ ಆಲ್ಮೋಸ್ಟ್ 50 ಸೆಂಟರ್ಸ್ ಕಾನ್ಸಂಟ್ರೇಟ್ ಮಾಡ್ತಂದಿಲ್ಲ. ಫಸ್ಟ್ ಆಫ್ ಆಲ್ ರೂಪೇಶ್ಗೆ ಕಂಗ್ರ್ಯಾಚುಲೇಷನ್ಸ್ ಪಂಪದ ಯಾಪಂಡ ಒಂದು ಮೂವಿ ಎಂಚ ಸಕ್ಸಸ್ ಆಪುನೊಂದು ಇರ್ ಕೇಂಡರ್ ದ ವೇ ಹಿ ಈಸ್ ಪ್ರಮೋಟಿಂಗ್ ದ ಮೂವಿ ಅವ್ ನೆಕ್ಸ್ಟ್ ಲೆವೆಲ್. ಖಾಲಿ ಬಿಗ್ ಬಾಸ್ ಪೋದು ಬತ್ತಿ ಬೊಕ್ಕ ಆಯ್ತಾತಿಗೆ ಆಪುನೊಂದು ಆತು ಆ ಗ್ರೌಂಡ್ ವರ್ಕ್ ಉಂಡು ಅಡೆ ಪೋತೇರು ಜನಕಲ್ಡ ಪಾತೇರ್ದೇರು ಆ ಕನೆಕ್ಷನ್ಸ್ ಅಂತ ಒಂದೇರು. ದಿಸ್ ಈಸ್ ದ ಗ್ರೋತ್ ಆಫ್ ಇಂಡಸ್ಟ್ರಿ. ಸಿನಿಮಾ ನಡಪುಜಿಂದು ಒಳ್ಳೆಜ್ಜಿ ಕಂಟೆಂಟ್ ಕೊರ್ಪು ಲೆಕ್ಕ ಕೊರ್ಂಡ 110% ಎಂಕ್ಲೆಗ್ ಡಿಸ್ಟ್ರಿಬ್ಯೂಟರ್ ನಕ್ಲೆಗ್ ಥಿಯೇಟರ್ ಪಾತೇರ್ ಈಜಿ ಆಪುನು. ಟು ಬಿ ಫ್ರಾಂಕ್ ಇನಿ ಒಂದು ಮಲ್ಟಿಪ್ಲೆಕ್ಸ್ ಆಡ ಇನಿ ಪಾತೇರೊಂದು ಉಪ್ಪಿನಗಳ ಪನ್ನೊಂದುಲ್ಲೇರು ಸೌತ್ ಕೆನಡ ವರ್ಕ್ ಆವೊಂದುಲ್ಲ ಇನಿ ಟು ಸತ್ಯಭಾವನ ತುಳು ಸಿನಿಮಾಸ್ ಎಂಕ್ಲೆ ವರ್ಕ್ ಆವೊಂದುಂಡು ಬೇತೆ ಲ್ಯಾಂಗ್ವೇಜ್ ಆತು ವರ್ಕ್ ಆವೊಂದಿಜ್ಜಿ ಬುಡ್ನ ಕನ್ನಡದ ಮೂಜಿ ಸ್ಟಾರ್ ನಕ್ಲೆನ ಶೆಟ್ಟಿ ಸ್ಟಾರ್ಸ್ ಅಕ್ಲ ವರ್ಕ್ ಆವೊಂದುಂಡು ಪಂಡದು. ಸೊ ಇಂಡಸ್ಟ್ರಿ ಬೂರೊಂದಿಜ್ಜಿ ಇಂಡಸ್ಟ್ರಿ ಗ್ರೋ ಆವೊಂದುಂಡು ನಂಗೆ ಅಗತ್ಯ ಇಲ್ಲ ಏನೋ ಒಂದು ಎಡ್ಡೆ ರೀತಿದ ಕಂಟೆಂಟ್ ಕೊರಪಿನ ಅಗತ್ಯ ಉಂಡು ಐತೆ ರೀತಿ ರೂಪೇಶ್ ಎಂಚ ಗ್ರೌಂಡ್ ವರ್ಕ್ ಬಂತದ ಇಂಡಸ್ಟ್ರಿನ ಬುಲೆಯೋಡು ಒಂದು
ಟ್ರೈ ಮಂತಂದುಲ್ಲೇರ ಆತ ಮಾರ್ಕೆಟ್ ಮಲ್ಲ ಮನ್ಪುಟ್ಟು ಟ್ರೈ ಮಂತಂದುಲ್ಲೇರ ಈ ಒಂದು ಕಾನ್ಸೆಪ್ಟ್ ಪ್ರತಿಯೊಂದು ಪ್ರೊಡ್ಯೂಸರ್ಸ್ಲ ಫಾಲೋ ಮಂತಿನ ಇಂಡಸ್ಟ್ರಿಗೆ ಖಂಡಿತವಾದ ಗ್ರೋತ್ ಒಂದು ಬಂದರೆ ನಾನು ಮುಲ್ಪ ಪನ್ಪೆ ಬಾಂಬೆಡ್ಲ ಇಂದೇ ಗ್ರೋತ್ ಇಂದೇ ರೀತಿ ಪೋಂಡ ಇದು ಇನ್ನು ದುಬೈಗಿನಿ ಎಂಕ್ಲಿಗೆ ಸ್ಲಾಟ್ ಅಂಡು ಓಲ ಒಂಜಿ 7 or 8 ಸೆಂಟರ್ಸ್ ಇನ್ನೊಂದಿತ್ತ ಲೀಸ್ಟ್ ಬಂದಾಗನೇ ಗೊತ್ತು 14 ಸೆಂಟರ್ದ ಲೀಸ್ಟ್ ಬೈತು ದುಬೈಡ್. ಸೊ ಇದೇ ರೀತಿ ಗ್ರೋತ್ ಪೋಂದಿತ್ತಲ್ಲ ಮುಂಬೈ ಹಿಡ್ದು ಎಂಕ್ಲಿಗೆ ಸಪೋರ್ಟ್ ಪಂಡವ್ರು ಪೋದು ಪಾತಿರ್ದು ಇತ್ತ ಶೋ ನಡಪಿನಿ ಪಂಡ ಅವ್ರಿಗೆ ಶೋ ಕೊರೊಂದಿಲ್ಲ ಹಾಕ್ಲೊಂದು ಈ ಪೇಮೆಂಟ್ ಅಂತ ಕೊಡ್ಪೇರು ಈ ರೀತಿ ಅವನೊಂದು ಆ ರೀತಿ ಆಯ್ತು ರೆಗ್ಯುಲರ್ ಶೋ ಸ್ವಲ್ಪ ಎಲ್ಲ ಪಾಡ್ಪಾಯರ್ ಆಪುನು ದುಬೈಡ್ ಆತನ ಬಂಡ ಮುಂಬೈಡ್ ಆಪುಜಿಂದ ಅಲ್ಲಿಜಿ ಬಟ್ ಐಕ್ ಒಂಚೂರು ಗ್ರೌಂಡ್ ವರ್ಕ್ ಅಗತ್ಯ ಉಂಡು ಹೆಂಚಿದ ಟೀಮ್ ತಿಕ್ಕನಾಗ ಆ ವರ್ಕ್ಲೇನೆ ಎಂಕ್ಲಿಗೆ ಮಂತೊಂದರೆ ಈಸಿ ಆಪುನು ಆ ಗ್ರೌಂಡ್ ವರ್ಕ್ ಮಂತೊಂದು ಮ್ಯಾಕ್ಸಿಮಮ್ ರಿಲೀಸ್ ಕಾನ್ಸಂಟ್ರೇಟ್ ಮಂತಾರೆ ಈಸಿ ಆಪುನು. ಇದು ಆಲ್ರೆಡಿ ಅನ್ನ 4 ಲ್ಯಾಂಗ್ವೇಜ್ ಆನೆ ಸರ್, ತುಳು ಮಲ್ತೆ, ಕನ್ನಡ ಮಲ್ತೆ, ಕೊಂಕಣಿ ಮಲ್ತೆ, ತೆಲುಗುలో ಒಂದು ರಿಲೀಸ್ ಆನೆ ಅನ್ನ ಡೆಫಿನೆಟ್ಲಿ ಒಂದು ಆ್ಯಕ್ಟರ್ ಆದ ಭಾಷೆದ ಬ್ಯಾರಿಯರ್ ಇದ್ದಿ ಸರ್ ಹೆಂಗೆ ಎಡ್ಡೆ ಸಿನಿಮಾ ಓ ಲ್ಯಾಂಗ್ವೇಜ್ ಬತ್ತಲ್ಲ ಮಲ್ಪೊಂದುಂಡೆ ಎಡ್ಡೆ ಸಿನಿಮಾ ಅಂತಂಡೆ ಏನನ್ನು ಹೆಂಗೆ ಕೊಂಚ ಆ್ಯಕ್ಟ್ ಮಲ್ಪರ ಅತಂದ ಒಂದು ಎಡ್ಡೆ ಕಂಟೆಂಟ್ ಓರಿಯೆಂಟೆಡ್ ಎಡ್ಡೆ ಸಿನಿಮಾ ಬತ್ತನ ಮಲ್ಪೊಂದುಂಡು ಆಂಡ ಓ ಭಾಷೆದ ಸಿನಿಮಾ ಮಲ್ತಲ್ಲ ವರ್ಷ ಕೊಂಚ ತುಳು ಮಲ್ಪೊಂದುಂಡು ಸರ್ ದಾಗ್ಬನಿ ಅಂತ ಆದಿತ್ತು ನಾನು ಓಲ್ಲ ಬಿಗ್ ಬಾಸ್ ಇಲ್ಲ ಬಂತೇನೆ ಗಿರಿಗಿಟ್ ಪನ್ಪುನ ಸಿನಿಮಾ ಇಜ್ಜಿನಾಂಡ ಏನಿದು ಓಲಾ ಪೋದು ಬೇರೆ ಮಲ್ದೋಡು ನಾನು ದುಬೈ ಪೋಪನ ಪ್ಲ್ಯಾನ್ ಇತ್ತಿನಪ್ಪಾಗ ಮಾತೊಂದು ಎನ್ಮ ಸಿನಿಮಾ ಎನ್ನ ಫ್ಲಾಪ್ ಆದಿತ್ತು ನಪ್ಪಾಗ. ಸೊ ಅಂಜಾದ ತುಳು ಒಂಜಿ ಹೆಂಗೆ ಒಂದು ಇಮೋಷನ್ ಉಂಡು ಸರ್ ಇದು ನಾನು ಬಿಗ್ ಬಾಸ್ ಆಂಡಲ್ಲ ಇತ್ತಲ್ಲ ಸರ್ಕಸ್ ನೀತಿ ದಾಯ ಪುಣೆ ಒಂದಿಲ್ಲ ಬಂಡ ತುಳು ಬಂದ ನಂಗೆ ಒಂದು ಮೋಕೆನೆ ಬೇತೆ ಅಂಜದು ವರ್ಷ ಕೊಂಚ ತುಳು ಅಂತೂ ನಮ್ಮ ಪ್ರೊಡಕ್ಷನ್ ಹೌಸ್ ಅದು ನಾನು ಯಾರು ಆ್ಯಕ್ಟ್ ಮಾಡಿದ್ರು ಒಂದು ತುಳು ಸಿನಿಮಾ ಮಲ್ಪನೆ ಸರ್ ಅದು ಅಂಜದು ಅಂಜದು ಪ್ರೊಡಕ್ಷನ್ ಆಡಲ್ಲ ಮಲ್ಪ ಅದು ನಾನು ಆ್ಯಕ್ಟ್ ಆಡಲ್ಲ ಮಲ್ಪ ಪ್ರೊಡಕ್ಷನ್ ಮಲ್ಪರೆ ಡೆಫಿನೆಟ್ಲಿ ಆಸೆ ಉಂಟು ಸರ್ ನಾನು ಒಂಜಿದಾದ ಮಾಡ ಪ್ರೊಡಕ್ಷನ್ ಮಲ್ಪನಾಗ ಅದು ನಾನು ಡೈರೆಕ್ಷನ್ ಮಲ್ಪನಾಗ ನಾನು ಒಂಜರ ವರ್ಷ ಕೊರಡಾಪುಂಡು ಸರ್ ಒಂಜಿ ಸಿನಿಮಾ ಇದೆ ಸರ್ಕಸ್ ಮಲ್ತೊಂದು ಹೆಂಗಿತ್ತ ಕನ್ನಡದೊಂದು ಅಡ್ಡು ಪ್ರಾಜೆಕ್ಟ್ ಉಂಟು ಸರ್ ದೇವ್ರದ ಬಿಗ್ ಬಾಸ್ ಬತ್ತಿ ಬೊಕ್ಕ ಬಟ್ ಅಕ್ಲಿಗೆ ಏನು ಇತ್ತ ದಾಲ ಮಲ್ಪರ ಆವೊಂದಿಜ್ಜಿ ಏನಾಗ ಜುಲೈಡ್ ಸ್ಟಾರ್ಟ್ ಮಲ್ಪಗ ಅಂದ್ರೆ ರಿಕ್ವೆಸ್ಟ್ ಮಲ್ದಾಗಲ್ಲ ಯಾಕೆ ಒಂದು ಡೈರೆಕ್ಟರ್ ಆಯ್ಬೊಕ್ಕ ಪ್ರೊಡಕ್ಷನ್ ಹೌಸ್ದ ಸಿನಿಮಾ ಆಯ್ಬೊಕ್ಕ ಪ್ರತಿಯೊಂದು ಒಂದು ಎಲ್ಲೇ ಬಿಲ್ಲ ಎನ್ನಡೆಗೆ ಬರ್ಬೋದು ಯಾನೇನು ತೂಡಾಪುನು ಯಾನೇ ಅದಲ್ಲ ಮಲ್ಪಡಾಪುನು ಒಕ್ಕ ನಮ್ಮ ಕನ್ನಡದ ಲೆಕ್ಕ ಮಾತೆಲ್ಲ ಬೇತೆಗ್ಲ ವಯಸ್ಸೊಂದು ರಾಪುಜಿ ನಮ್ಮ ಪ್ರತಿಯೊಂದು ಎಲ್ಲ ತೂಡಾಪುನು ಸೊ ಟೈಮ್ ಜಾಸ್ತಿ ಕೊರಡಾಪುನು ಸರ್ ನಾನು ಪ್ರೊಡಕ್ಷನ್ ಮಲ್ಪರ್ ಉಂಡು ಪ್ರೊಡಕ್ಷನ್ ಮಲ್ಪರ ಅವಿನ ಯಾಕೆ ಮಲ್ಪರಲ್ಲ ಸರ್ ಅಂದ ಸರ್ ಒಂದು ಕನ್ನಡ ಇತ್ತ ನೆಕ್ಸ್ಟ್ ಅನೌನ್ಸ್ಮೆಂಟ್ ಉಂಟು ಸರ್ ಒಂದು ಹಾಯಿ ಬೊಕ್ಕ ಮಲ್ಪುಗ ಅಂದೆ ಇದು ಸರ್ ಹೆಂಗ್ಲಿಕ್ಕೆ ದಾದ ಗೊತ್ತು ನಿದ್ದೆ ಡೆಫಿನೆಟ್ಲಿ ಕನ್ನಡ ಮಂತಲ್ಲ ಇತ್ತು ನೆತ್ತ ರೆಸ್ಪಾನ್ಸ್ ತಿಕ್ಕನಾಗ ನೆತ್ತ ಈ ಪ್ರೀಮಿಯರ್ ಶೋ ತೂನಾಗನೇ ನಮ್ಮ ಆರ್ಟಿಸ್ಟ್ಗಳಿಗೆ ಅದು ಗೊತ್ತು ನಾ ಇದು ಮೋಕೆ ದಾದ ಅಂದ್ರೆ ನಂಗೆ ಆಪುಡು ಕುಡಂಜಿತ್ತ ಸದ್ಯಕ್ಕೆ ಕುಡಂಜಿ ತುಳು ಮಲ್ಪೊಡನೆ ಆಪುಡು ಆ ರೆಸ್ಪಾನ್ಸ್ ತೂನಾಗ ಡೆಫಿನೆಟ್ಲಿ ಸರ್ ಸಿನಿಮಾ ತುಳು ಅಂತೂ ಮಲ್ತೊಂದು ಸರ್ ಅಣ್ಣ ಆರ್ಲ ಡೇಟ್ ಕೊಡು ಪ್ರಸನ್ನ ಇರಲ್ಲ ಈತ ಬರೆಯೊಂದಿಲ್ಲ ಬಣ್ಣ ಹೆಂಗ್ಲೇ 6ನೇ ಅಪಾಯಿಂಟ್ಮೆಂಟ್ ತಿಕ್ಬೋಡು ಫಸ್ಟ್ ಅಣ್ಣ